ಸುರುಕೆ ಪನ್ಪುನಂಚಿನ ಬಾರಿ ಹೀರೋಯಿಸಮ್ ಉಪ್ಪುನಂಚಿನ ಒಂದು ಕಥೆ ಇತ್ತು. ಸೊ ಒಂದು ಕಥೆನೇ ಹೀರೋ ಅದು ಉಪ್ಪುನಂಚಿನ ಒಂದು ಸಿನಿಮಾ ಎನ್ನೊಂದು ಪಾಲಿಸಿ ದಾದಂತ ಬಂದ ಒಂದು ಎಡ್ಡೆ ಕಲಾವಿದ್ರಾಗ ಎನ್ನ ಸಿನಿಮಾ ಅಂತ ಬಂದಾಗ ಎಡ್ಡೆ ಪಾತ್ರನೇ ಕೊರೋಡು ಒಕ್ಕಡ ಕೊರೋಡು ಕೊರಪುನೇಟೆ ಅಕ್ಕಲಿಗೆ ದಾಲ ಯೂಸ್ ಇಜ್ಜಿ ನಮಗ್ಲೆ ದಾಲ ಯೂಸ್ ಆಪು ಜಂಚ ಕುರಿಬೋಕ ಜನಗೇನ ಟೀಸರ್ ಟ್ರೈಲರ್ ಬತ್ತಿನ ಡೈಮಂಡ್ ನಮ್ಮ ಊರ್ದ ತುಳುವೇರು ಒಂಜಿ ಆತ ಕಮೆಂಟ್ಸ್ ಹಾಕಿನ ಅಂತೂ ಆಟಿ ಕಡೆಂಜ್ ಅಂತ ಹೋಪದರು ದೈವದ ಮಿನಿ ಸಿನಿಮಾಡು ಸೀನ್ ಉಂಡ ದಯಪಂಡ ಸಿನಿಮಾ ಮೇಕರ್ಸ್ ದಕ್ಷಿಣ ಕನ್ನಡ ಕುಂದಾಪುರದಕ್ಕಲು ಆಕ್ಟರ್ಸ್ನ ಕುಪುರ ದಕ್ಷಿಣ ಕನ್ನಡ ಜಿಲ್ಲೆದಕ್ಕಲು ಅಂಚೆ ಇತ್ತಂಡ ಮನ್ಪೋರ್ಚಿ ಪನ್ಪುನ ನೆಗೆಟಿವ್ ಕಮೆಂಟ್ಸ್ ಎಲ್ಲ ಬರ್ತೀನಿ ಅಂತ ಯದಾದ ಪನ್ಪರ್ತಿ ಬಟ್ ಸೆಟ್ಟಡಾರು ಬ್ಲೈಂಡ್ಲಿ ಟ್ರಸ್ಟ್ ಬಂದಿದ್ದಾರೆ ಓಕೆನಾ ಯಾನ್ ಓಕೆ ಮಂಡ ಓಕೆ ಅನ್ನೊಂತರ ಅರ್ಬತ್ ಜಕ್ಲ ಮಂತಿದ್ದು ಆರು ಮಾನಿಟರ್ ಸಮೇತ ತೊಗೊಂಡಿದ್ದಾನೆ ಬಿಕಾಸ್ ಎಂಡ್ ಆಫ್ ದ ಡೇ ಅವು ಡೈರೆಕ್ಟರ್ನ ವಿಷನ್ ಅಧಿಪತ್ರ ಅನ್ಪುನ ಟೈಟಲ್ ಗೆ ಏನಾಗವಡು ನಿಖಿಲ್ ಪೂರ್ತಿನ ಪೋಸ್ಟರ್ಸ್ ನಾಗವಡು ಸಿನಿಮಾ ಮಸ್ತ್ ಸೀರಿಯಸ್ ಆಪಣ್ಣದು ನಮ್ಮ ಎನ್ನುವ ಬಟ್ ಸಿನಿಮಾಡು ಏತ್ ಕತೆ ಉಂಡು ಏತ್ ಎಮೋಷನಲ್ ಉಂಡು ಏತ್ ತೆಲಿಕೆ ಉಂಡು ಅದೇನು ಬಂದು ಕಾಂಟೆಂಟ್ ಲೈಕ್ ಮಲ್ಪುನಂಚಿನ ಆಡಿಯನ್ಸ್ನೇ ನಮ್ಮ ಟಾರ್ಗೆಟ್ ಮಲ್ತುಂದು ಸೊ ಅಕ್ಲೆಗೆ ಒಂದು ನನ್ನ ಕೈದಲಾಪುನಂಚಿನ ಸಿನಿಮಾ ಬೊಂಬಾಟ್ ಸಿನಿಮಾ ತೋಪಿನಂಚಿನ ಮಾತ ತುಳು ಪ್ರೇಕ್ಷಕರಿಗೆ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಕುಡಂಜಿ ಹೊಸ ವಿಡಿಯೋಗೆ ನಿಕ್ಲಿಗೆ ಮಾತಿರಗಳ ಸ್ವಾಗತ ಸುಸ್ವಾಗತ ಪನ್ನೊಂದುಲ್ಲೆ ಇನ್ನು ವಿಶೇಷವಾದ ಕಾಂಡನೆ ಶುಭೋದಯ ಅಂಚನೆ ಒಂಜಿ ಸ್ಪೆಷಲ್ ಬಂದು ಪನೊಲಿ ರೂಪೇಶ್ ಶೆಟ್ರ್ 2 ವರ್ಷದ ಬೊಕ್ಕ ಕುಡರ ನಮಗೆ ಸಂದರ್ಶನಕ್ಕೆ ತಿಕ್ಕಿದ್ದೀರಿ ಬಹುಶಃ ಬಿಗ್ ಬಾಸ್ ವಿನ್ ಆಯ್ನಿಡ್ದು ಬೊಕ್ಕ ನಮ್ಮನ್ನ ಸಂದರ್ಶನ ಮಂತಿತ್ತ ಐರ್ದು ಬೊಕ್ಕ ಲೈಫ್ ಮಸ್ತ್ ಮಲಮಲ್ಲ ಅಚೀವ್ಮೆಂಟ್ಸ್ ಮಲಮಲ್ಲ ಸ್ಟೇಜಸ್ ಅರಿಗೆ ತಿಕ್ಕನಾಗ ಆ ನಡುಟು ಓಲ ನಮಗೆ ಸಂದರ್ಶನಕ್ಕೆ ಅವಕಾಶ ತಿಕ್ಕಿದಿಜಿ ಇನ್ನು ವಿಶೇಷವಾದ ನಮ್ಮೊಟ್ಟಿಗೆ ಸಂದರ್ಶನ ಕೊರಿಯರು ರೂಪೇಶ್ ಶೆಟ್ರ್ ನಮ್ಮೊಟ್ಟಿಗೆ ಜೊತೆ ಆತೀರಿ ರೂಪೇಶ್ ನಮಸ್ತೆ. ನಮಸ್ತೆ ನಮಸ್ತೆ ಎಲ್ಲ ಸೌಖ್ಯ ಮಸ್ತ್ ಖುಷಿಯ ಒಂದುಂಡು ಈರು ನಟನೆ ಮಂತಿನಂಚಿನ ಅಧಿಪತ್ರ ಪನ್ಪುನಂಚಿನ ಒಂಜಿ ಸಿನಿಮಾ ಫೆಬ್ರವರಿ 7ನೇ ತಾರೀಕಿಗೆ ಬಿಡುಗಡೆ ಒಂದು ಬಹುಶಃ ರೂಪೇಶ್ ಶೆಟ್ರನ್ನ ಹಿಂಗುಲಿದ್ದೆ ಬಿಗ್ ಬಾಸ್ ಬಿದೈ ಬತ್ತಿ ಬೊಕ್ಕ ಏನೊಂದಿತ್ತ ಮೆರ್ನ ನೆಕ್ಸ್ಟ್ ಸ್ಟೆಪ್ ಎಂಚೊಪ್ಪು ಪ್ಯಾನ್ ಇಂಡಿಯಾ ಪ್ಯಾನ್ ವರ್ಲ್ಡ್ ಪನ್ಪುನಂಚಿನ ಹೊಸತ್ತೊಂಜಿ ದಾದನ ಶುರುವಾತನ್ ಬಿಗ್ ಬಾಸ್ಗೆ ಪೋನಾಗನೆ ಇತ್ತಂದು ದಯಮಾನ ಅಪಗ KGF ಆಲ್ರೆಡಿ ರಿಲೀಸ್ ಆದಿತ್ತನ್ ಪಿದೈ ಬರ್ಪಿನ ಪೊರ್ತುಡು ಕಾಂತಾರಲ್ಲ ಪ್ಯಾನ್ ಇಂಡಿಯಾ ಅಂಡ್ ಪೈಡದಕ್ಕ ಪ್ಯಾನ್ ವರ್ಲ್ಡ್ ಅಂಡ್ ರೂಪೇಶ್ ಶೆಟ್ರನ ನೆಕ್ಸ್ಟ್ ಸ್ಟೆಪ್ ದಾದ ಅಂದ್ ಏನದಿತ್ತ ಈ ಒಂಜಿ ಸಿನಿಮಾದ ಆಯ್ಕೆ ದಾಯಗಾದ ಯಾನು ಬಿಗ್ ಬಾಸ್ ಆಯ್ಪೆಟ್ಟಿಗೆ ಅನ್ನ ಸರ್ಕಸ್ ತುಳು ಸಿನಿಮಾ ಎತ್ತಿನ ಸೊ ಸುಮಾರು ಟೈಮ್ ಐತ ಪಿರೌಡ್ ಇತ್ತೇನು ಬಿಕಾಸ್ ಒಂಜಿ ತುಳು ಸಿನಿಮಾ ಡಿರೆಕ್ಟ್ ಮಲ್ಪುಣ ಪನ್ನಾಗ ಐತ ಪಿರವ್ ಮಸ್ತ್ ಒದ್ದಾಟ ಮಲ್ಪಡಾಪುಣು ಸೊ ಅವು ಫೈನಲಿ ಐತ ಪಿರವ್ ಒಂಜಿ ಆಜೇಳ್ ತಿಂಗಳು ಐತ ಪಿರವ್ ಇತ್ತೆ ಅವು ಸಕ್ಸಸ್ಫುಲ್ ಆಂಡ್ ಹಿಟ್ ಆಂಡ್ ಅವು ಆಯ್ಬಕ್ಕೆ ಒತ್ತೊಂದು ನಂಚಿನ ಕನ್ನಡ ಸಿನಿಮಾ ಒಂದಕ್ಕೆಂಡು ಅವು ಅಧಿಪತ್ರ ಅದಕ್ಕೆ ಮೇಯ್ನ್ ರೀಸನ್ ದಾದಂದಕ್ಕೆಂಡು ಐತ ಕಥೆ ಸೊ ಒಂದು ಸುರುಕೆ ಪನ್ಪುನಂಚಿನ ಬಾರಿ ಹೀರೋಯಿಸಮ್ ಉಪ್ಪುನಂಚಿನ ಒಂದು ಕಥೆ ಇತ್ತು ಸೊ ಒಂದು ಕಥೆನೇ ಹೀರೋ ಅದು ಉಪ್ಪುನಂಚಿನ ಒಂದು ಸಿನಿಮಾ ಒಂದು ಒತ್ತೊಂಡ್ರೆ ಮೇಯ್ನ್ ರೀಸನ್ ದಾದ ಪಂಡ ಎಂಕ್ ಬೇತೆ ಬೇತೆ ಟೈಪ್ದ ಸಿನಿಮಾ ಅಲ್ಪಡು ನೇಪಲ್ ಆಸೆ ಉಪ್ಪುಂಡು ಇಂಚಿನ ಕತೆ ಬರ್ಪುನೇ ವೆರಿ ರೇರ್ ಒಂದು ಕತೆ ಓರಿಯೆಂಟೆಡ್ ಆದ್ ಕಾಂಟೆಂಟ್ ಓರಿಯೆಂಟೆಡ್ ಆದ್ ಅವಳ ನಮ್ಮ ಊರಿಗೂ ಕನೆಕ್ಟ್ ಆಯ್ನಂಚಿನ ಒಂದು ಕತೆ ಬಹುಶಃ ಹೆಂಗೆ ಭಾರಿ ಆಸೆ ಒಂಜಿ ಪೊಲೀಸ್ ಅಧಿಕಾರಿನ ಪಾತ್ರ ಮಲ್ಪಡು ಅತಂಡ ಒಂಜಿ ಥ್ರಿಲ್ಲಿಂಗ್ ಸಬ್ಜೆಕ್ಟ್ ಮಲ್ಪಡು ಹೆಂಗೆ ಭಾರಿ ಆಸೆ ಸೊ ಆ ರೈಟ್ ಟೈಮ್ ಏನೊಂಜಿ 3-4 ಸ್ಕ್ರಿಪ್ಟ್ ಕೇಂದಿತ್ತೆ ಬಟ್ ಹೆಂಗೆ ಓಲ ಒಕ್ಕಡೆ ಸಿನಿಮಾ ಅಲ್ಪರ ಹೆಂಗೆ ಆತ ಇಂಟ್ರೆಸ್ಟ್ ಇಜ್ಜಿತ್ತೆ ದುಮ್ಮಲ್ದಿತ್ತೆ ಸೊ ಇದು ಎಡ್ಡೆ ಸಿನಿಮಾ ಅಲ್ಪಡು ಒಂದು ಈ ಕತೆಗೆ ಕೊಂಚ ಎಕ್ಸೈಟಿಂಗ್ ಆಂಡ್ ಚೈನ್ ಶೆಟ್ರ್ ಆರು ಕೆಲ ಸ್ಕೆಚಸ್ ಮಾತ ಮಲ್ತೆ ತೋಜಾದಿತ್ತಾರೆ ಇಂಚ ಬರ್ಪುಂಡು ಅದ್ರ ಪ್ರಿಪರೇಷನ್ ಹೆಂಗೆ ಕನ್ವಿನ್ಸಿಂಗ್ ಆಂಡ್ ಸೊ ಅಂಚ ಈ ಸಿನಿಮಾ ಮಲ್ಪುಗಂದ ಆಂಡ್ ಇದ್ರ ಬಿಗ್ ಬಾಸ್ಗೆ ಬತ್ತೀನಿ ಹಿಡ್ದು ಬೊಕ್ಕ ಆ ಒಂಜಿ ಟೈಮ್ ಜನರೇಷನ್ ಮಸ್ತ್ ಬದಲಾದಿತ್ತು ಸ್ಪೀಡ್ ಬಂದಿತ್ತು ಹೀರೇ ಆಲ್ರೆಡಿ ಹೀರೋ ಅದೊಂಜಿ 13 ಸಿನಿಮಾ ಪಗ ಆಲ್ರೆಡಿ ಬತ್ತಿತ್ತೀನಿ ಹಿಡ್ದ ಹತ್ರ ಹೊಸ ನಿರ್ದೇಶಕಗೆ ಅವಕಾಶ ಕೊರ್ಪುನ ಆಲೋಚನೆ ದಾಯಿಗೆ ಹೊಸತ್ ಎಕ್ಸ್ಪೀರಿಯನ್ಸ್ ದಾಗ್ಲೆ ಕೊರ್ತಲಿತ್ತನತ ಅತ್ತ ಇಟ್ಟು 2 ವಿಷಯ ಉಂಡು ಒಂಜಿ ದಾದ ಪಂಡನಾಡ ನಮ್ಮ ಏಪಲ ಒಂಜಿ ಬೆಸ್ಟ್ ಸಿನಿಮಾ ಕಾಪೊಲಿ ಒಂಜಿ ಇತ್ತಿನ ಬೆಸ್ಟ್ ಪಿಕ್ ಮಾಡ್ಪೊಲಿ ಸೊ ಯಾನ್ನ ಬಿಗ್ ಬಾಸ್ ಆಗ ಮಸ್ತ್ ಖಾತೆ ಸೊ ಮಸ್ತ್ ಡೆಫಿನೆಟ್ಲಿ ಮಸ್ತ್ ಸ್ಕ್ರಿಪ್ಟ್ ಬತ್ತುಂಡು ಮಸ್ತ್ ಡೈರೆಕ್ಟರ್ನಾಗ್ಲು ಬತ್ತೇರು ಬಟ್ ಯಾನ್ ನನ್ನೆಲ್ಲ ಕಾಪುನಟ್ಟು ಅರ್ಥ ಇಜ್ಜಿ ನಾನು ಯಾಕೆ ಪಂಡ ಕಾತೊಂದುಕೊಂಡು 5 ವರ್ಷ ಗೊತ್ತಿದೆ ನನ್ನೆಲ್ಲ ಎಡ್ಡೆ ಬರೋಡು ಬಟ್ ಬತ್ತಿನೆಟ್ಟು ದಿಸ್ ಇಸ್ ದ ಬೆಸ್ಟ್ ಸ್ಕ್ರಿಪ್ಟ್ ನಾಂಡ್ ಬೊಕ್ಕ ಹೊಸ ನಿರ್ದೇಶಕಂದು ಪಂಡಾಗ ನಮಗ್ ಸಿನಿಮಾ ಈಸ್ ಅಬೌಟ್ ಟ್ರಸ್ಟ್ ಒಂಜಿ ನಂಬಿಕೆ ನಂಗೆ ದಾಲ ಧೈರ್ಯ 100% ಏರ್ಲ ಕೊರ್ರೆ ಆಪುಜಿ ಸಿನಿಮಾ ಇಂಚನೆ ಆಪುಂಡು ಸಿನಿಮಾ ಹಿಟ್ ಆಪುಂಡು ಅವು ಹೊಸ ನಿರ್ದೇಶಕ ಆದು ಪಡ ನಾನು ಎಕ್ಸ್ಪೀರಿಯನ್ಸ್ಡ್ ಆದು ಪಡ ಚೈನ್ ಶೆಟ್ರನ್ನ ಆರ್ ಕೆಲವು ವರ್ಕ್ ಮಲ್ದಿನ ಅಂತ ತೂದಿತ್ತೆ ಬಟ್ ಆರ್ನ ಶಾರ್ಟ್ ಫಿಲ್ಮ್ಸ್ ಆದು ಪದ್ನಾಡ ಆ್ಯಡ್ ಮಲ್ದಿನ ಅಂಚಿ ನಾವು ತೂದಿತ್ತೆ ಬೊಕ್ಕ ಆರಡ ಆ ಒಂಜಿ ವಿಷನ್ ಇತ್ತು ಸೊ ಆರಿಗೆ ಕ್ಲಾರಿಟಿ ಇತ್ತು ನಾನು ದಾದ ಮಲ್ಪೆರೆ ಅಂದ್ ಒಕ್ಕೊಂಜಿ ದಾದ ಅಂತ ಬಂದಾಗ ನಂಗೆ ಮಲ್ಲ ಡೈರೆಕ್ಟರ್ ನಡೆದಿಲ್ಲ ಎಡ್ಡೆ ಕಥೆ ಇಂಪಾರ್ಟೆಂಟ್ ಕೆಲವರ ಮಲ್ಲ ಡೈರೆಕ್ಟರ್ನಾಗೆಲ್ಲ ಎಡ್ಡೆ ಕಥೆ ಇಜ್ಜನ ಸೋತಿನಂಚಿನ ಮಸ್ತ್ ಉದಾಹರಣೆ ಉಂಡು ಸೊ ಹೊಸ ಡೈರೆಕ್ಟರ್ನಾಗ್ಲ ಎಡ್ಡೆ ಕಥೆನ ಪತ್ತೊಂದು ಗೆಂದಿನಂಚಿನ ಮಸ್ತ್ ಉದಾಹರಣೆ ಉಂಡು ಬೊಕ್ಕ ಯಾನ್ಲ ಐ ಮೀನ್
ಯಾಲ್ನ ಹೊಸ ನಿರ್ದೇಶಕ ಆದ ಗೆಂದಿದ್ದೀನಿ ಎಂಕೊಂಚ ಎನ್ಮ ಸಿನಿಮಾ ಫ್ಲಾಪ್ ಆನಾಗ ಸೊ ಎಂಕ್ ಬ್ರೇಕ್ ಕೊಡ್ತೀನಿ ಯಾನ್ ಡೈರೆಕ್ಷನ್ ಮಲ್ತಿನ ಅಂಚನ ಗಿರ್ಗಿಟ್ ಸಿನಿಮಾ ಸೊ ಅಂಚೊಪ್ಪನಾಗ ಯಾನ್ ಜಾಸ್ತಿ ಆಲೋಚನೆ ಬರ ಪೋಪುಜಿ ನಮ್ಮ ಆ ಸ್ಟೇಜಿಗೆ ನಲ್ಲ ಬೈದಿಜ ಮಲ್ಲ ಇದು ತುಳುಟಲ್ನ ದೇವ್ರದಾയിട്ട് ಒಂಜಿ ಪ್ರತಿ ಸಿನಿಮಾ ಜನಕ್ಕಳು ಬತ್ತು ಸಪೋರ್ಟ್ ಮಲ್ಪೇರು ಬಟ್ ಕನ್ನಡ ನಲ್ಲ ಮಲ್ಲ ಹಿಟ್ ಸಿನಿಮಾದಲ್ಲಿ ಆತಿಜಿ ಅನ್ನ ಅಂಚೊಪ್ಪನಾಗ ದಿಸ್ ಇಸ್ ನಾಟ್ ದ ಸ್ಟೇಜ್ ಯಾನ್ ಮಲ್ಲ ಸಿನಿಮಾನೇ ಮಲ್ಪ ನಾನು ಮಲ್ಲ ಡೈರೆಕ್ಟರ್ನೊಟ್ಟಿಗೆ ಮಲ್ಪ ಅವು ಏನ ಮಂಡೆ ಡಿಜ್ಜಿ ಆ್ಯಂಡ್ ಅವು ಒಂದು ಸ್ಟೇಜ್ ಇಲ್ಲ ಒಂದು ಏನಿತ್ತೆ ಮಸ್ತ್ ಸಿನಿಮಾ ಅಲ್ಪೋಡು ಎಡೆಡೆ ಸಿನಿಮಾ ಅಲ್ಪೋಡು ಸೊ ಚೈನ್ ಶೆಟ್ರ್ ಬಾರಿ ಕಾನ್ಫಿಡೆಂಟ್ ಆತು ತೋಜಿರಿ ಎಂಕ್ ಸೊ ಒಂದು ಎಡ್ಡೆ ಕತೆ ಸೊ ಅವ್ರ ಅಡ್ಡೆ ಕಾರಣ ಇದೆ ಕನ್ನಡ ಸಿನಿಮಾ ಪನ್ನಗ ವಿಭಿನ್ನ ರೀತಿದ ಟೈಟಲ್ ಸಾಮಾನ್ಯ ದಯಪಂಡ ಅಲ್ಪಲ ಮಸ್ತ್ ಕ್ರಿಯೇಟಿವ್ ಡೈರೆಕ್ಟರ್ಸ್ ನ ಕುಲ್ಲಿರು ಒಂಜಿ ಟೈಟಲ್ ದಿನಾಗ ಮಸ್ತ್ ಆಲೋಚನೆ ಮನ್ಪೇರು ಅಧಿಪತ್ರ ದಾದೆನೆ ಅರ್ಥ ಅಧಿಪತ್ರ ಅಂದ್ರೆ ಒಂಜಿ ದಾದಂತ ಪಂಡ ಇದು ಈ ವಾರೆಂಟ್ ಅಂತ ಬರೋಲಿ ಅಧಿಪತ್ರ ಹೊರಡಿಸುವುದು ಅಂತ ಬಂದ್ಬಿಡುತ್ತೆ ಅಂಚ ಬೊಕ್ಕೊಂಜಿ ಅರ್ಥದಾದಂತ ಬಂದಾಗ ಐಟ್ ಆಧಿಪತ್ರ 4 ಶಬ್ದದ ಆ 4 ಶಬ್ದಗಳ ಸಿನಿಮಾದ ಕ್ಯಾರೆಕ್ಟರ್ಗಳ ಸಂಬಂಧ ಒಪ್ಪುಂಡು ಸೊ ಈ ರಡ್ಡ್ ಮೀನಿಂಗ್ಲ ಇನ್ವಾಲ್ವ್ ಆಯ್ನ ಅಂಚಿನ ಒಂಜಿ ಟೈಟಲ್ ಉಂದು ಇದು ಈರೆ ಒಂಜಿ ರೈಟರ್ ಈರೆ ಒರಿ ಡೈರೆಕ್ಟರ್ ಅಂಚಾದು ಪುನಗ ಒರಿ ಹೊಸ ನಿರ್ದೇಶಕ ಬದ್ ಕತೆ ಪನ್ನಾಗ ಇರ್ನ ಇನ್ವಾಲ್ವ್ಮೆಂಟ್ ಅತನ ಇನ್ಪುಟ್ಸ್ ದಾದ ಅರೆ ಕೊಡ್ತಾರೆ ಪಂಡ ಸಿನಿಮಾ ಮೇಕಿಂಗ್ ದ ಬಗ್ಗೆ ತುಲೆ ಎವ್ರಿ ಸಿನಿಮಾ ಯಾನ್ ಒವ್ವೇ ಸಿನಿಮಾ ಬನ್ನಗಲ್ಲ ಏನಕಲ್ಲ ಫಸ್ಟ್ ಪನ್ಪೆ ಯಾನ್ ರಡ್ಡ್ ಟೈಪ್ ಉಡ್ಲ ರೆಡಿ ಉಪ್ಪು ಸೊ ನಿಕ್ಲೆಗ್ ಎನ್ನರ್ದು ಸಜೆಷನ್ಸ್ ಬೋರ್ಡು ಅಥವಾ ಇನ್ವಾಲ್ವ್ ಆವಡು ಕೆಲವರು ಎಕ್ಸ್ಪೆಕ್ಟ್ ಮನ್ಪೇರು ಇನ್ವಾಲ್ವ್ ಆದ ಒಂಚೂರು ಅದನ್ನ ಹೆಲ್ಪ್ ಮಲ್ಪಡು ಒಂದು ಸೊ ಐ ಕ್ಲಾನ್ ರೆಡಿ ಬಿಕಾಸ್ ಎನ್ನ ಸಿನಿಮಾ ಕುಡಂಜಿದಾದ ಬಂಡ ಕೆಲವರ ಡೈರೆಕ್ಟರ್ನಾಗ್ಲಿಗೆ ಅಕ್ಕಲ್ನ ದಾದ ಉಂಡು ಫ್ರೀಡಮ್ ಐಟ್ ಕುಡರಿ ಇನ್ವಾಲ್ವ್ ಆಪುನ ಇಂಟ್ರೆಸ್ಟ್ ಉಪ್ಪುಜಿ ಸೊ ಐ ಕ್ಲಾನ್ ರೆಡಿ ಉಪ್ಪು ಅದೇ ಡೈರೆಕ್ಟರ್ ಅವರ ಹೆಂಗ್ ಕತೆ ಪಂಡಿ ಬೊಕ್ಕ ಯಾನ್ ಓಕೆ ಅಂಡನೆ ಮಲ್ಪುನತ್ತೆ ಓಕೆ ಆಯ್ ಬೊಕ್ಕ ವಾರ್ನ ಚಾಯ್ಸ್ ಆರ್ ವಾ ಪ್ಯಾಟರ್ನ್ ಅಡ್ ಮಲ್ಪೇರು ಏತ್ ದಿನಟ್ ಮಲ್ಪೇರು ಅವ ಮಾತ ಅರ್ನ ಚಾಯ್ಸ್ ಆ ಫ್ರೀಡಮ್ ನಮ್ಮ ಇನ್ವಾಲ್ವ್ ಆಪುಜ ಬಟ್ ಮೂಲ ಅಧಿಪತ್ರಡ್ ಒಂಜಿ 3-4 ಸಲ ಸ್ಕ್ರಿಪ್ಟ್ ರೀಡಿಂಗ್ ಆದಿತ್ತು ಯಾನ್ ಪನ್ನ ಚೇಂಜಸ್ ಮಾತಾತ್ತಲ್ಲ ಕೆಲವು ಚಾನ್ಸ್ ದೆತೊಂದೇರು ಯಾನ್ ಪ್ರತಿ ಸಿನಿಮಾಡ್ಲ ಎನ್ನ ಒಂಜಿ ಇನ್ಪುಟ್ಸ್ ಪನ್ಪೇನ್ ದೆತೊಂಡೆ ದಾಲ ಫೋರ್ಸ್ ಇಜ್ಜಿ ಬಟ್ ಇಂಚಾಣ ಎಡ್ಡೆ ಒಂದು ಎನ್ನ ಒಂಜಿ ಥಾಟ್ ಅಂದ್ ಸೊ ಒಂದೇಟ್ ಎನ್ನ ಥಾಟ್ಸ್ ಪನ್ಪೇನ್ ಇತ್ತೆ ಸಿನಿಮಾ ವರ ಹೆಂಗ್ ಫುಲ್ ವರ್ಕ್ ಆಯ್ಬೇಕು ತೂತಿಜಾನ ಒಂಜಿ ಹಾಫ್ ವರ್ಕ್ ಆಯ್ಬೇಕು ತೋಜಾನಗಲ ಕೆಲವು ಕರೆಕ್ಷನ್ಸ್ ಪಂತೆ ಹೋಪ್ಫುಲಿ ಇದೆಲ್ಲ ನ್ಯಾನ್ಲ ಎಕ್ಸೈಟೆಡ್ ಆದಿಲ್ಲ ಎಂಚ ಕರೆಕ್ಷನ್ಸ್ ಮಾತಾದ ಸಿನಿಮಾ ಬೈದಿನ ಇದೆ ನಮ್ಮ ಯಾನ್ ತಂಜಿ ಸಿನಿಮಾದ ಅದು ಯಾನ್ ಜಾಸ್ತಿ ಸಿನಿಮಾ ರಿಲೇಟೆಡ್ ಇಂಟರ್ವ್ಯೂಸ್ ಬೊಕ್ಕ ಒಂಡಲ ಮೇಕಿಂಗ್ ವಿಡಿಯೋಸ್ ಬರ ತೋಂದಿಪ್ಪೆ ಐಟ್ ಒಂಜಿ ತರ ಡಿಜಿಟಲ್ ಯುಗತ ಒಂಜಿ ಆಂಕರ್ನ ಮಿತ್ತೆ ಈ ನೆಟ್ ಕ್ರಶ್ ಆಪುಂಡು ಪನ್ನಾಗ ಜಾನ್ವಿ ಕಾರ್ತಿಕ್ ಐಕೊಂಜಿ ಬಹುಶಃ ಸೂಟೇಬಲ್ ಮಸ್ತ್ ಯಾನಾರ್ ಇಂಟರ್ವ್ಯೂಸ್ ಮನ್ಪುನ ಕಮೆಂಟ್ಸ್ ಓದೊಂದಿತ್ತೆ ನಿಮಗೆ ಹೀರೋಯಿನ್ ಆಗ್ಬೋದಲ್ವಾ ಇಷ್ಟು ಚೆನ್ನಾಗಿದ್ದೀರಾ ಯಾಕೆ ಹೀರೋಯಿನ್ ಮಾಡ್ತಾ ಇಲ್ಲ ಅಂತ ಆರು ಈ ಸಿನಿಮಾಗೆ ಹೀರೋಯಿನ್ ಅದು ಬರ್ಪಿನ ಆಲೋಚನೆ ಥಾಟ್ಸ್ ಏರ್ನ ಆರು ಹೀರೋಯಿನ್ ಇರೇಗ ಪನ್ನಾಗ ಇರ್ನ ರಿಯಾಕ್ಷನ್ ಡೈರೆಕ್ಟರ್ ಎಸ್ ಒಂದು ಡೆಫಿನೆಟ್ಲಿ ಡೈರೆಕ್ಟರ್ನ ಪ್ಲಾನ್ ಯಾನ್ ಒವ್ವೇ ಸಿನಿಮಾನಾಗ ಯಾನ್ ಕೇಂದ್ರಲ್ಲ ಪೋಪುಜಿ ಏರ್ ಹೀರೋಯಿನ್ ಯಾನ್ ಕೇನುಜಿ ಬಿಕಾಸ್ ಎಂಕ್ ಎನ್ನ ಪಾತ್ರ ಮಾತ್ರ ಇಂಪಾರ್ಟೆಂಟ್ ಸೊ ಅವು ಏರೇ ಕ್ಯಾರೆಕ್ಟರ್ ಪ್ಲೇ ಮಲ್ತಿಲ್ಲ ಅವು ಒಂಜಿ ಎಕ್ಸೈಟಿಂಗ್ ಪಾಯಿಂಟ್ ಉಪ್ಪುಂಡು ಅದು ಒಂಜಿ ಕ್ಯೂರಿಯಾಸಿಟಿ ಉಪ್ಪುಂಡು ಏರು ಅವತ್ತಂದೆ ಬಟ್ ಆರೇ ಹೀರೋಯಿನ್ ಆವಡು ಮೇರೆ ಹೀರೋಯಿನ್ ಆಡ್ ಪನ್ಪುನ ಒಂಜಿ ಎನ್ನ ಥಾಟ್ ದಾಲೇಜಿ ಸೊ ಎಂಕ್ ವಿಷಯ ಗೊತ್ತಾನಾಗ ಜಾನ್ವಿ ಹೀರೋಯಿನ್ ಅಂತ ಪನ್ನಾಗ ಎಂಕ್ ಖುಷಿ ಅಂದ ಯಾಕೆ ಪಂಡ ಯಾಲ್ನಾರ ಆಂಕರ್ ಅದು ಪುನಗ ತೂದಿದ್ದೆ ಯಾನೇನಿದ್ದೆ ಕರೆಕ್ಟ್ಲಿ ಒಂಜಿ ಸಿನಿಮಾ ಮತ್ತೆ ಆಕ್ಟ್ ಮಲ್ಪೊಲಿ ಅಂದ್ ಪ್ಲಸ್ ನೆಟ್ಟಿತ್ತಿನ ಕತೆಗ್ ಆ ಪಾತ್ರದ ಅದೊಂಡು ಆ ಪಾತ್ರಗಾರ ವೆರಿ ಮಚ್ ಸೂಟೇಬಲ್ ಆಪೇರು ಸೊ ಒಂಜಿ ಅದು ಸಿನಿಮಾ ತೂನಾಗ ಆರೆಗ್ ಮೇರೆ ಮಲ್ಪಡಿತೀನಿ ಕ್ಯಾರೆಕ್ಟರ್ ಆಪುಂಡು ಸೊ ಚೈನ್ ಶೆಟ್ರನ್ನೇ ಕಾಲ್ ಅವು ಆರ್ ಪನ್ನ ಹೆಂಗ್ ಖುಷಿ ಆಂಡ್ ಯಾಕಂದ್ರೆ ಆರ್ಲ ಪಾಪ್ಯುಲರ್ ಉಳ್ಳಿರು ಆ್ಯಂಡ್ ಆ ಕ್ಯಾರೆಕ್ಟರ್ಗೆ ಮಸ್ತ್ ಆಪ್ಟ್ ಉಳ್ಳಿರಾರು ಸೊ ಅಟ್ ದ ಸೇಮ್ ಟೈಮ್ ಆರ್ಲ ಪಾಪ ಆರ್ನ ಲೈಫ್ ಮಸ್ತ್ ಹೊಸ ಪ್ರಯತ್ನ ಮಲ್ತೊಂದುಲ್ಲೇರು ಆಕ್ಟಿಂಗ್ ಕೆರಿಯರ್ಡ್ ಸೊ ಅವ್ರಿಗೆ ಒಂದು ಎಡ್ಡೆ ಬ್ರೇಕ್ ಆವಡ್ ಆಲ್ ದ ಬೆಸ್ಟ್ ಅರೆ ಇತ್ತೆ ನಾ ನಿಖುಲು ಹೀರೋಯಿನ್ ಪುನೆತ ಒಟ್ಟಿಗೆನೆ ಈ ಸಿನಿಮಾದಲ್ಲ ತಾರಾಗಣ ಎಲ್ಲಿ ಅಡಿಜ್ಜಿ ಬಾರಿ ಘಟಾನುಘಟಿ ಕಲಾವಿದರು ಪ್ರಕಾಶ್ ತುಮಿನಾಡ್ ಆದಿಪ್ಪು ಮಠ ಆದಿಪ್ಪು ನಮ್ಮ ದೀಪಕ್ ರೈ ಪಾಣಾಜಿ ಆದಿಪ್ಪು ಬೊಕ್ಕ ರಘು ಪಾಂಡೇಶ್ವರ್ ಒಳ್ಳೇದು ಅಕುಲ್ ಮಾತು ಒಳ್ಳೇದು ಅಕಲ್ನೊಟ್ಟಿಗೆ ಅನುಭವ ಎಂಚೆತ್ತನು ಯಾನ್ ಕನ್ನಡ ಸಿನಿಮಾ ಅಂದ್ ಎನ್ನಿನ ಬೆಡ್ಡಿಗೆ ಏನು ಸಾಧು ಹೋಗಿಲ್ಲ ಒಂಜಿ ರೋಲ್ ಕನಕನ ಅಂಚ ಕಾಣತ್ತು ದಕುಲ್ ಕಮರ್ಷಿಯಲ್ ಅಂತೆ ಮಾರ್ಕೆಟ್ ಆಯ್ರೆಗೋಸ್ಕರ ಆಲೋಚನೆ ಅನ್ಪೇರು ನೆತ್ತ ಸ್ಟಾರ್ ಕಾಸ್ಟ್ ಪೋಸ್ಟರ್ ತೂಯಿನ ತಕ್ಷಣ ಒಂದು ಪೂರ ಕುಡ್ಲದ ಕುಲೆ ಮಂದಿಲಕ ಉಂಡತ್ತ ಪಂಡದ ಎನ್ನುಂಡು ಮೇ ಬಿ ಒಂಜಿದಾದ ಬಂದಾಗ ಒಂದೊಂಜಿ ನಮ್ಮ ಊರ್ದ ಕತೆ ನಮ್ಮ ತುಳುನಾಡ್ದ ಕತೆ ಸೊ ಅಂಚ ಆಯ್ನದ ಹತ್ರ ನಮ್ಮ ಊರ್ದ ಕಲಾವಿದರಿಂದ ನಾವು ನಲ್ಲ ಕನೆಕ್ಟ್ ಆಯ್ರ ಸಾಧ್ಯ ಉಂಡು ಅಂತ ಪನ್ಪುನ ಒಂಜಿ ಪಾಯಿಂಟ್ ಆದುಪ್ಪು ಚೈನ್ ಶೆಟ್ರು ಮೆಕ್ಲಿನ್ ಮಾತ ಸೆಲೆಕ್ಟ್ ಮಲ್ಪರೆ ಬೊಕ್ಕೊಂಜಿ ಅಕ್ಲೆಗ್ ಮುಲ್ತ ಕಲ್ಚರ್ ಗೊತ್ತುಂಡು ಅಕ್ಲೆಗ್ ಮುಲ್ತ ಭಾಷೆ ನಮ್ಮ ಎಂಚ ಮುಲ್ತ ಕನ್ನಡ ಪಾತಿರೋ ಆ ರೀತಿದ ಕನ್ನಡ ಒಪ್ಪುನು ಐತ ಹಿಡಿತ ಉಂಡು ಅಟ್ ದ ಸೇಮ್ ಟೈಮ್ ಐತ ನಮ್ಮ ತುಮಿನಾಡ್ ಸರ್ ಆದುಪ್ಪು ಪ್ರಕಾಶ್ ತುಮಿನಾಡ್ ಸರ್ ಆದುಪ್ಪು ಅಥವಾ ದೀಪಕ್ ರೈ ಪಾಣಾಜಿ ಆದುಪ್ಪು ಮಠ ಸರ್ ಆದುಪ್ಪು ರಘು ಪಾಂಡೇಶ್ ಮೆಕ್ಲು ವಾ ಆರ್ಟಿಸ್ಟ್ಗಳ ಕಮ್ಮಿ ಇಜ್ಜಿರು ಸೊ ಅಂಚದ ಅಕ್ಲೆಗ್ ಆ ಕೆಪಬಿಲಿಟಿ ಉಂಡು
ಆ್ಯಂಡ್ ನಿಖಲ್ ಸಿನಿಮಾ ತೂನಾಗ ಡೆಫಿನೆಟ್ಲಿ ಆವು ಸೊ ಈ ಪಾತ್ರನ ಮೊಕ್ಕಲು ಮಲ್ತಿನಿಟ್ಟು ಒಂದು ಜಸ್ಟಿಫೈ ಆಂಡ್ ಸೊ ಖುಷಿ ಉಂಡು ಯಾನ್ ನಕ್ಲಿನ ತೂದು ಇತ್ತು ಬಲ ತೆಲಿ ಬರಡು ಮಾತ ಪ್ರಕಾಶ್ ಅಣ್ಣನ ದೀಪಕ್ ಅಣ್ಣನ ಮಾತ ಫ್ಯಾನ್ ಬಾಯ್ ಅದು ತೂಯಿನ ಯಾನ್ ತುಳು ಸಿನಿಮಾಡ್ ಯಾನ್ ಆಕ್ಚುಲಿ ದೀಪಕ್ ಅಣ್ಣನೊಟ್ಟಿಗೆ ಆಕ್ಟ್ ಮಲ್ದೆ ಪ್ರಕಾಶ್ ಅಣ್ಣನೊಟ್ಟಿಗೆ ಆಕ್ಟ್ ಮಲ್ದಿಜಿ ಸೊ ಒಂದು ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಇಂಕ್ ಬಾರಿ ಖುಷಿ ಅಣ್ಣ ಮಟ್ಟ ಸರಿ ನಾ ಫಸ್ಟ್ ಸಿನಿಮಾ ನಾನು ಆಕ್ಟ್ ಮಲ್ದೆ ಏಪಲ್ಲ ಸೋಷಿಯಲ್ ಮೀಡಿಯಾ ಇರುಗು ಆರೊಂಜಿ ದಾಲ ಇರೆ ಕಮೆಂಟ್ಸ್ ಬಟನ್ ಇರುಗು ಅರೆಗೆ ರಿಪ್ಲೈ ಮನ್ಪುನಾಗ ಗುರುಗಳೇ ಈ ಸಲ ಆರ್ಲ ಇರ್ನೊಟ್ಟಿಗೆ ಇರು ಬಹುಶಃ ಅರೆಗೆ ಆಸೆ ಇತ್ತನದ ಮಸ್ತ್ ಇರ್ನೊಟ್ಟಿಗೆ ಆಕ್ಟಿಂಗ್ ಮನ್ಪೊಡೊಂದು ಬಟ್ ಇರ್ನ ಬತ್ತಿನ ಹೂ ಸಿನಿಮಾಡ್ಲ ಅರೆಗೆ ಅವಕಾಶ ಇಜ್ಜಾಂಡ್ ಈ ಸಲ ಬಂದಾಗ ಎಂಚೇತನ ಅಂದ್ ಎನ್ನದಾದೆ ಗೊತ್ತು ಡೆಫಿನೆಟ್ಲಿ ಬಂಟ ಸರ್ಗೆ ಒಂಜಿ ಎಡ್ಡೆ ಅವಕಾಶ ಕೊರ್ಪುನದ್ ಮಲ್ಲ ಜನ ಅಂತ ಒಂಜಿ ಕ್ಯಾರೆಕ್ಟರ್ ಕೊಡೋದು ನಂಗೆ ಕೇಪಲ್ ಬಟ್ ಎನ್ನೊಂಜಿ ಪಾಲಿಸಿ ದಾದಂತ ಒಂಜಿ ಎಡ್ಡೆ ಕಲಾವಿದ್ರಾಗ ಎನ್ನ ಸಿನಿಮಾ ಅನ್ಪಂಡ ಎಡ್ಡೆ ಪಾತ್ರನೇ ಕೊರಡು ಒಕ್ಕಡೆ ಒಂಜಿ ಕೊರಡು ಕೊರಪುನೇಟ್ ಅಕ್ಕಲಿಗೆ ದಾಲ ಯೂಸ್ ಇಜ್ಜಿ ನಮಗ್ಲ ದಾಲ ಯೂಸ್ ಆಪು ಜಂಚ ಕೊರಿ ಬೊಕ್ಕ ಸೊ ಮಟ್ಟ ಸರ್ಗೆ ಎನ್ನ ಒಂಜಿ ಸಿನಿಮಾಡ್ ಒಂದು ತುಳು ಸಿನಿಮಾಡ್ಲ ಒಂಜಿ ಕೊರಡುದುಂಟು ನನ್ನ ಮೇ ಬಿ ಆ ಕ್ಯಾರೆಕ್ಟರ್ ನನ್ನ ಎನ್ನ ಕೈಡ್ ಬೈದಿಜಿ ಆರಣ್ಯಾಪಲ್ ನಾನು ಗುರುಗಳೇನು ದಾಯಲೆಪ್ಪ ಅಂತಂದ್ರೆ ನಾನು ಡೇಂಜರ್ ಝೋನ್ ಒಂದು ಸಿನಿಮಾ ಮಲ್ದಿತ್ತು ಐಟ್ ಫಸ್ಟ್ ಕನ್ನಡ ಸಿನಿಮಾವು ಸೊ ಅಪ್ಪಾಗ ಆರ್ಲ ಆ್ಯಕ್ಟ್ ಮಲ್ದಿದ್ದಾರೆ ಸೊ ಅಪ್ಪಾಗ ನಾನು ಹೆಂಗೆ ಕ್ಲೂ ಎಜ್ಜಾಂಡ್ ಎಂಚ ಕ್ಯಾಮ್ರಾ ಫೇಸ್ ಮಲ್ಪುನು ದಾದ ವಿಷಯ ಅಂದ್ ಅಪ್ಪಾಗ ಸುಮಾರು ಬತ್ತು ಅಡ್ವೈಸ್ ಕೊರೋದಿತ್ತೇರಿ ಮಗ ಇಂಚ ಮಲ್ಪು ಅಪ್ಪ ತುಳು ಅಂದ ತುಳು ಟಪನ ಇಂಚ ಮಲ್ಪು ಅವ್ರು ಗೈಡ್ ಮಲ್ದಿರು ಮಸ್ತ್ ಸೊ ಅಂಚ ಅದು ಅವ್ರ ಗುರು ಸಮಾನಿರು ಆ್ಯಂಡ್ ಮಸ್ತ್ ಜನಕ್ಕೆ ಅವ್ರು ಪ್ರೋತ್ಸಾಹ ಮಲ್ಪುನ ಅಂಚಿನಾರು ಸೊ ಖುಷಿ ಉಂಡು ಅವ್ರನೊಟ್ಟಿಗೆ ಆ್ಯಕ್ಟ್ ಮಲ್ತೀನಿ ಇದು ರೂಪೇಶ್ ಶೆಟ್ಟಿ ಪನ್ನ ಪೇಟಿಗೆ ಎಂಕ್ಲೆಗಾರನ ಒಂಜಿ ಕಟ್ಟು ಮಸ್ತ್ ಆಯ್ನಂಚಿನ ದೇಹ ಐತ ಒಟ್ಟಿಗಾರನ ಮೇನ್ ಪನ್ನಗ ಗಡ್ಡ ಈ ಒಂಜಿ ಸಿನಿಮಾಗೋಸ್ಕರ ಗಡ್ಡ ತೆಪ್ಪೆರೆ ಫಸ್ಟ್ ಒತ್ತೊಂದು ಇತ್ತೇರ ಆತರ ಬರ್ಚಿ ಅಂತೀರಿ ಒಂಜಿದಾದಂತ ಬಂದ ಬಿಗ್ ಬಾಸ್ ಸಮೇತ ಒಂಜಿ ಟಾಸ್ಕ್ ಇತ್ತು ಗಡ್ಡ ತೆಪ್ಪೊಡು ಅವಲ್ ಸಮೇತ ಗಡ್ಡ ಕೊಂಚ ಕೈಪಾಡ ಬಂದಿತ್ತೆ ಜನಗಳು ಏರ್ ಕನ್ಫ್ಯೂಸ್ ಆಗ್ಯಾರನ ಅದೇ ಕುಡಂಜಿದಾದ ಮೂಜಿ 4 ವರ್ಷದ ಗಡ್ಡದಲ್ಲೂ ಕೂಡ ಇತ್ತೆ ಸೊ ಗಡ್ಡದ ಎತ್ತಿಪಟ್ಟಿಗೆ ಮೋನೆ ಇಂಚ ತೋಜಿನ ಒಂಜಿ ಕನ್ಫ್ಯೂಷನ್ ಉಪ್ಪುಡು ಬೊಕ್ಕ ಹೊರ ಗಡ್ಡದ ಎತ್ತಿನ ಬೇತೆ ಸಿನಿಮಾದ ಕಂಟಿನ್ಯೂಟಿ ಸೊ ಮಸ್ತ್ ಗ್ಯಾಪ್ ಉಡು ಬೇತೆ ಸಿನಿಮಾ ಅನ್ಬಿಡ್ಲಾಗನೆ ಇಜ್ಜಿ ಸೊ ಚೈನ್ ಶೆಟ್ಟಡ್ ಫುಲ್ ಕನ್ಫರ್ಮ್ ಅಪ್ಪ ಆಯ್ತು ಐ ಮೀನ್ ಆ ಕ್ಲಾರಿಟಿ ಕೊರ್ದಿಜ್ಜಾನ ಗಡ್ಡ ತೆಪ್ಪುನ ಬಟ್ ಹೆಂಗೆ ಗೊತ್ತಿತ್ತು ಈ ಕ್ಯಾರೆಕ್ಟರ್ ಮಲ್ಪುಡು ಗಡ್ಡ ತೆಪ್ಪುಡೆ ಪೊಲೀಸ್ ಪಂಡಿ ಬೊಕ್ಕ ಸೊ ನಾನು ತೆಲುಗು ಮಲ್ದಿತ್ತೆ ಬಟ್ ಅವ್ಲು ನಡಪುಡು ಗಡ್ಡದಿದ್ದಲ್ಲ ಬಟ್ ರಿಯಲಿಸ್ಟಿಕ್ ಆದ ಒಂದು ಸಿನಿಮಾ ಮಲ್ಪುನಾಗ ಸೊ ಗಡ್ಡ ತೆಪ್ಪುಡೆ ಆಪುಡು ಸೊ ನಾನು ಚೈನ್ ಶೆಟ್ಟಡ್ ಫಸ್ಟ್ ಬನ್ನಿ ನನಗೆ ಟೈಮ್ ಬೇಕು ನಾನು ದಾಡಿ ಎಲ್ಲ ಬೋಳಿಸ್ತೀನಿ ಅದಾದಮೇಲೆ ನನಗೆ ಲುಕ್ ಓಕೆ ಅಂತ ಅನ್ನಿಸ್ದೇ ಇದ್ದರೆ ನೀವು ಸ್ವಲ್ಪ ಟೈಮ್ ಕೊಡಬೇಕು ನಾನು ಸ್ವಲ್ಪ ಅದಕ್ಕೆ ಬೇಕಂಗೆ ಪ್ರಿಪೇರ್ ಮಾಡ್ಕೋತೀನಿ ಸೊ ಏಪನ್ ಗಡ್ಡದೈತೆ ಸೊ ಅಪ್ಪಗೆ ಹೆಂಗೆ ಕಾಂಡಿಜ್ಜಿ ಒಂಚೂರು ಹೆಂಗೆ ಡಬಲ್ ಚಿನ್ ಮತ್ತೊಂದು ಲೈಟ್ ತೋಜೋದಿತ್ತು ಒಂಚೂರು ಫ್ಯಾಟ್ ತೋಜೋದಿತ್ತು ಫೇಸ್ ಇಡು ಸೊ ಅನ್ಪಂಡೆ ಸರ್ ನನಗೆ ಸ್ವಲ್ಪ ಟೈಮ್ ಬೇಕು ಐ ಗೆಟ್ ಫಿಟ್ ಸೊ ಈ ಒಂದು ಗಡ್ಡ ಒಪ್ಪನಾಗ ಒಂಚೂರು ಕವರ್ ಹಾಕೋಣ ಚೂರು ಅಂಜಿಂಜಿತ್ತಲ್ಲ ಸೊ ನಾನು ಅಂಚೆ ಟೈಮ್ ತೆತ್ತೊಂಡೆ ಆ್ಯಂಡ್ ಒಂದು ಪೊಲೀಸ್ ಅಧಿಕಾರಿ ಲೆಕ್ಕ ತೋಜೋಡೋಣೆ ಅಂದ ಅದ ಮತ್ತು ವರ್ಕೌಟ್ಸ್ ಮಲ್ಪೋಡು ಅದನ್ನ ಫೇಶಿಯಲಿ ಎಂಚ ಫಿಟ್ ಆವೋಡು ಸೊ ಆ ಟೈಮ್ ತೆತ್ತೊಂದು ಮಲ್ತೆ ಸೊ ಆರ್ಲ ಆ ಒಂದು ಟೈಮ್ ಕೊರಿಯರು ಸೊ ಪ್ರಿಪರೇಷನ್ ಡೆಫಿನೆಟ್ಲಿ ಮಲ್ದೆ ಸೊ ಅವು ಮೇ ಬಿ ಪೋಸ್ಟರ್ ತು ನನಗೆ ಗೊತ್ತಾವು ಸುಮಾರು ಜನ ಹಿಂಗೆ ಪಂಡಿರು ಸೊ ಒಂದು ಖಾಲಿ ಕಾಕೆ ಪಾಡ್ದಿನತ್ತ ಪೊಲೀಸ್ ಲೆಕ್ಕ ತೋಜು ಹೋಯ್ದು ಇತ್ತೆ ಕನ್ನಡ ಇಂಡಸ್ಟ್ರಿ ಮಸ್ತ್ ಜನ ಆಕ್ಟರ್ನ ಪನ್ಪಿನಗೆ ಅಂದೆ ಕನ್ನಡದಲ್ಲಿ ಒಂದು ಪೊಲೀಸ್ ಪಾತ್ರ ಮಾಡುವಾಗ ನಾವುಗಳು ಫಸ್ಟಿಗೆ ಮೋಟಿವೇಶನ್ ತಗೊಳ್ಳೋದು ಒಂದು ಸಾಯಿ ಕುಮಾರ್ ಸರ್ ಇದ್ದು ವಿಡಿಯೋ ನೋಡಿ ಅಥವಾ ಬೇತೆ ಕ್ಯಾರೆಕ್ಟರ್ ನಕಲ್ನ ಅಂದೆ ಈರು ಆ ಪಾತ್ರಗ ಉಲೈ ಪೋಪುನ ದುಂಬು ಅಂಚಿದಾದಂಡಲ್ಲ ಸಾಂಗ್ಲಿಯನ ನಮ್ಮ ಶಂಕರ್ ವೆಚ್ಚಲ್ನ ಅಂಚಿನಲ್ಲ ವಿಡಿಯೋಸ್ ತೂದ ಆ ಮೋಟಿವೇಶನ್ ಒಂದು ಆ ಬಾಡಿ ಲ್ಯಾಂಗ್ವೇಜ್ ಬಗ್ಗೆ ಎಂಚ ಪ್ರಿಪರೇಷನ್ ಮಂತಾರ ಪೊಲೀಸ್ ಬಂದು ಏನ್ ಡೆಫಿನೆಟ್ಲಿ ಕೆಲವು ಸಿನಿಮಾಸ್ ತೂದಿತ್ತೆ ಬಟ್ ಅವ್ರ ರೆಫರೆನ್ಸ್ಗೆ ಪನಯಾನ ಬಟ್ ಈ ಸಿನಿಮಾಗೆ ದಾದೆ ಗೊತ್ತಿನ ಊಲ ಸಿನಿಮ್ಯಾಟಿಕ್ ರೆಫರೆನ್ಸಸ್ ದೆಪ್ಪರ ಆಪುಜಿ ಬಿಕಾಸ್ ಒಂಚೂರು ನಮ್ಮ ಊರ್ದ ಕಥೆ ಇತ್ತಿನಂಚಿನ ಸಿನಿಮಾ ಅಟ್ ದ ಸೇಮ್ ಟೈಮ್ ಭಯಂಕರ ರಿಯಲಿಸ್ಟಿಕ್ ಆದ ಪೋಪುನಂಚಿನ ಸಿನಿಮಾ ಸೊ ಮೂಲು ದಾದನ ನಮ್ಮ ಒಂಚೂರು ಸಿನಿಮ್ಯಾಟಿಕ್ ಇಂದ ಜಾಸ್ತಿ ಮಲ್ಪರ ಆಪುಜಿ ಸೊ ಒಂಜಿ ನ್ಯಾಚುರಲ್ ಆದ ಪೊಲೀಸ್ ಸ್ಟೇಷನ್ ಎಂಚೊಪ್ಪುಡು ನ್ಯಾಚುರಲ್ ಆದ ಪೊಲೀಸ್ದಾಗ್ಲಿ ಎಂಚೊಪ್ಪೇರು ಸೊ ಆತ ಮಾತ್ರ ತೋಜಾರ ಆಪುನು ಹೀರೋಯಿಸಮ್ ಅಂಚಿನದಲ್ಲ ಆಂಗ್ಲ್ ಇಜ್ಜಿ ಅನ್ನ ಕ್ಯಾರೆಕ್ಟರ್ ಸೊ ಅಂಚೊಪ್ಪುನಾಗ ಆ್ಯಂಡ್ ಡೆಫಿನೆಟ್ಲಿ ಕೆಲವು ರೆಫರೆನ್ಸಸ್ ತೂತೆ ಕೆಲವು ಮಲಯಾಳಂ ಸಿನಿಮಾಲ ತೊಂಡಿ ಮೊದಲು ನಂಜು ಬತ್ತಿತ್ತು ಸೊ ಐಟ್ ಒಂಚೂರು ಭಯಂಕರ ನ್ಯಾಚುರಲ್ ಆದ ಒಂದು ತೋಜಾದಿತ್ತೆ ಸ್ಟೇಷನ್ ಸೊ ಐನ್ ಮತ್ತೆ ತೂತೆ ನಾಟ್ ದಟ್ ಇಂಚಿನೇ ಬರೋಡು ಅಂಚದಲ್ಲ ಕೊಂಚ ಮೈಂಡೆಡ್ ತಿಕ್ಕೇರ ಬಟ್ ಮೋರ್ ದೆನ್ ದ್ಯಾಟ್ ಎಂಕು ದಾದ ಹೆಲ್ಪ್ ಪಂಡ ಯಾನ್ ಅಧಿಪತ್ರಕ್ಕೆ ದುಂಬ ಯಾನೊಂಜಿ ಕನ್ನಡ ಸಿನಿಮಾ ಮಲ್ಪೊಡ್ದು ಏನೊಂದಿತ್ತು ಒಂಜಿ ಸ್ಕ್ರಿಪ್ಟ್ ಪೊಲೀಸ್ ಸ್ಟೇಷನ್ ಮಿತ್ತೆ ಅನ್ ಮಲ್ದಿತ್ತೆ ಸೊ ಅಪ್ಪಗೆ ನಾನು ರಿಸರ್ಚ್ ಮಲ್ದಿತ್ತೆ ಸೊ ಸ್ಟೇಷನ್ ಪೋದು ಒಂದು 2-3 ದಿನ ಸ್ಟೇಷನ್ ಅಂತ ಅಬ್ಸರ್ವ್ ಮಲ್ತೊಂದಿತ್ತೆ ನನ್ನ ಫ್ರೆಂಡ್ ಇತ್ತೇರು ಒಂದು ಪೊಲೀಸ್ದಾರು ಸೊ ಅವ್ರನ್ನ ಹತ್ರ ಒಕ್ಕ ಕೆಲವು ಡಿಪಾರ್ಟ್ಮೆಂಟ್ಸ್ ಮಾತ್ರ ಕಾಂಟ್ಯಾಕ್ಟ್ ಮಲ್ದಿತ್ತೆ ಕತೆ ಬರೋದಿತ್ತೆ
ಸೊ ಅವು ಹೆಂಗೆ ಹೆಲ್ಪ್ ಆತನ ಸೊ ರಿಯಲ್ ಆದ ಸ್ಟೇಷನ್ ಬಿಕಾಸ್ ಸಿನಿಮಾ ತೂಪನವು ನಂಗೆ ಅಕ್ಲಿಗೆ ಸ್ಕ್ರಿಪ್ಟ್ಗೆ ಬೋರ್ಡ್ ಆತೆ ತೋಜಾದು ಉಪ್ಪೇರು ಬಟ್ ರಿಯಲಿಸ್ಟಿಕ್ ಆದ ಒಂಜಿ ಸ್ಟೇಷನ್ ಅಕ್ಲು ಉಪ್ಪುನ ರೀತಿ ಒಂಚೂರು ಬೇತೇನೆ ಉಪ್ಪುಡು ನಾರ್ಮಲ್ ಆದ ಉಪ್ಪೇರು ಹಾ ಅವು ಆಕ್ಚುಲಿ ಅಗತ್ಯ ಉಂಡು ಈ ಸಿನಿಮಾಗ ಸೊ ಅಂಚ ಮತ್ತೆ ನಾನು ಬೇತೆ ಸಿನಿಮಾಗ ಪ್ರಿಪೇರ್ ಆಯ್ನವು ಈಡೆ ಹೆಲ್ಪ್ ಆತನ ಬಟ್ ಏನು ಈ ಸಿನಿಮಾ ಒತ್ತುನಿ ಬೊಕ್ಕ ಅವು ಸದ್ಯಕ್ಕೆ ಮಲ್ಪುಜಿನ ಪಂಡೆ ಚೈನ್ ಶೆಟ್ಟಡ ಬಿಕಾಸ್ ರಡ್ ಪೊಲೀಸ್ ದ ಕತೆ ಬ್ಯಾಕ್ ಟು ಬ್ಯಾಕ್ ಮಲ್ತಾರ ಆಪುಜಿ ಸೊ ಐನ್ ಬುಡ್ದೆ ಅನ್ನೋದೇನು ಮಲ್ತ ಆಕ್ಚುಲಿ ಇರ್ನ ಜೈ ಸಿನಿಮಾದ ಮೂರನೇ ಆತೆ ಶೂಟಿಂಗ್ ಒಂದು ಥರ್ಡ್ ಶೆಡ್ಯೂಲ್ ಕಂಪ್ಲೀಟ್ ಆಯ್ನ ಹತ್ರ ಆಯ್ತ ನಡುಟು ಇರೇಗಿತ್ತ ಬೇತೆ ಫಂಕ್ಷನ್ಸ್ ಪ್ರೋಗ್ರಾಮುಲು ಈರ ಹೋಸ್ಟ್ ಮನ್ಪುವರ್ ಇತ್ತೆಲ್ಲ ಸ್ಪೆಷಲ್ ಆಯ್ತ ನಡುಟು ಈ ಸಿನಿಮಾದ ರಿಲೀಸ್ ಬೈದನ್ ಹೆಕ್ಟಿಕ್ ಅಂದ್ ಎನಿಸೊಂದಿಜ್ಜ ಅದೇ ಹೆಕ್ಟಿಕ್ ಡೆಫಿನೆಟ್ಲಿ ಆಪುಡು ಬಟ್ ಒಂದೇನ ಜವಾಬ್ದಾರಿ ಒಂಜಿ ಸಿನಿಮಾ ಮಲ್ತಿ ಬೊಕ್ಕ ಪ್ರಮೋಷನ್ಗೆ ಪೋಡಾನೇನ ಜವಾಬ್ದಾರಿ ಬಟ್ ಏನು ಫಸ್ಟೇ ಚೈನ್ ಶೂಟೆಡ ಬಂದಿತ್ತೆ ಸೊ ಇಂಚ ಎನ್ನ ಕಮಿಟ್ಮೆಂಟ್ಸ್ ಉಂಡು ಸೊ ಅವು ಬುಡ್ದು ಬಾಕಿದ ದಿನ ಈ ಎಂಚಿನಲ್ಲಿ ಎತ್ತಿರನಲ್ಲ ಏನು ರೆಡಿ ಇಲ್ಲ ಸೊತ್ತುಲ ಈ ಕೋಡ್ಯಾನೊಂಜಿ ಈವೆಂಟ್ ಕುಡ್ಲ ಬತ್ತೆ ಸೊ ಎಲ್ಲ ಕಾಣೆ ಕೂಡ ಬ್ಯಾಂಗ್ಳೂರ್ ಪೋಪೆ ಕೂಡ ಎಲ್ಲಂಜಿ ಮುಂಬೈ ಪೋಡ್ ಬಿಕಾಸ್ ಇಂಡಿಯಾ ಇಂಗ್ಲೆಂಡ್ ಮ್ಯಾಚ್ ಆವೊಂದುಂಡು ಕೂಡ ಬ್ಯಾಂಗ್ಳೂರ್ ಬರ್ಪೆ ಕೂಡ ಪ್ರಮೋಷನ್ಸ್ ಪೋಪೆ ಸೊ ಒಂದು ಹೆಂಗೆ ಕೇವಲ ಬಿಸಿ ಉಪ್ಪನ ಮಸ್ತ್ ಖುಷಿ ಹೆಂಗೆ ಫ್ರೀ ಉಪ್ಪರ್ ಹೆಂಗೆ ಇಂಟ್ರೆಸ್ಟ್ ಐತಿ ಫ್ರೀ ಉಪ್ಪರ್ ಆಪನೇ ಜನರ್ದು ಸೊ ಐ ಎಂಜಾಯ್ ದ ಪ್ರಾಸೆಸ್ ಎಟ್ ದ ಸೇಮ್ ಟೈಮ್ ಇರ್ಪನ್ಲಾಕ ಒಂಜಿ ಮೈಟ್ ಏನು ಕ್ರಿಕೆಟ್ ಹೋಸ್ಟಿಂಗ್ ಮಂತೊಂದುಲ್ಲ ಸ್ಟಾರ್ ಸ್ಪೋರ್ಟ್ಸ್ ಒಂಜಿ ಮೈಟ್ ಏನು ತುಳು ಸಿನಿಮಾದ ಡಿರೆಕ್ಷನ್ ಮಾಡಿರೋ ಗೊತ್ತಿನ ಮಸ್ತ್ ಬೇಲೆ ಒಪ್ಪುಣ ಐತೆ ಪಿರೋಡು ಡಬ್ಬಿಂಗ್ ಆವಡು ಎಡಿಟಿಂಗ್ ಆವಡು ಹೋಲ್ ಲಾಟ್ ಆಫ್ ವರ್ಕ್ ಐ ತೊಟ್ಟುಗು ಏನೊಂಜಿ ಬೇತೆ ಒಂಜಿ ಸಿನಿಮಾಲ ಐತಂಜಿ ಕಮಿಟ್ ಆಪುನೆಟುಲ್ಲ ಒಂಜಿ ಬೇತೆ ಲ್ಯಾಂಗ್ವೇಜ್ ಇದ ಸೊ ಐತಲ್ಲ ಮೀಟಿಂಗ್ಸ್ಗೆ ನಾನು ಹೈದರಾಬಾದ್ ಪೋಲ್ ಬರೋದಿಲ್ಲ ಬಟ್ ಸ್ಟಿಲ್ ಅಧಿಪತ್ರ ಕಮಿಟ್ಮೆಂಟ್ ಕೊರಡಾನೆ ನನ್ನ ಜವಾಬ್ದಾರಿ ಆ್ಯಂಡ್ ನಮ್ಗೆ ಖುಷಿ ಕೊರ್ಪು ನಾವು ಸೊ ಅವು ಜಾಸ್ತಿ ಇದ್ದದೆ ಪಂಡ ಬೇತೆ ದಿನ ಬಿಡುದು ಬಾಕಿದಾದ ಫ್ರೀ ಉಂಡೋ ಮಾತ್ರ ಏನು ಅಧಿಪತ್ರಾಗೆ ಕಮಿಟ್ ಆದಿಲ್ಲ ಐತೆ ಸದ್ಯಕ್ಕೆ ರಿಲೀಸ್ ಮುಟ್ಟ ಒಂದು 2-3 ದಿನ ಬುಡ್ಡು ನಾಡ ಅಧಿಪತ್ರದ ಪಿರೌಡಿಲ್ಲ ತನಿಖೆನ ಟೀಸರ್ ಟ್ರೈಲರ್ ಬತ್ತಿನ ಡ್ಯಾಮಡ್ ನಮ್ಮ ಊರ್ದ ತುಳುವೇರು ಒಂಜಾತ ಕಮೆಂಟ್ಸ್ ಹಾಕಿನೆ ಅಂತೂಯೆ ಆಟಿ ಕಡೆಂಜ್ ಅಂತ ಒಪ್ಪದರು ದೈವದ ಮಿನಿ ಸಿನಿಮಾಡು ಸೀನ್ ಉಂಡ ದಯಬಣ್ಣ ಸಿನಿಮಾ ಮೇಕರ್ಸ್ ದಕ್ಷಿಣ ಕನ್ನಡ ಕುಂದಾಪುರದಕುಲು ಆಕ್ಟರ್ಸ್ನ ಕುಲ್ಪುರ ದಕ್ಷಿಣ ಕನ್ನಡ ಜಿಲ್ಲೆದಕುಲು ಅಂಚೆ ಇತ್ತಂಡ ಮನ್ಪೊರ್ಚಿ ಪನ್ಪುನ ನೆಗೆಟಿವ್ ಕಮೆಂಟ್ಸ್ ಎಲ್ಲ ಬತ್ತಿನ ಅಂತ ಎದಾದ ಪನ್ಪರ್ನಿ ಖಂಡಿತ ತುಲೆ ಯಾನ್ ಒಂಜಿ ತುಳುನಾಡ್ದಾಯ ಅದು ದೈವ ದೇವರನ್ನು ಮಸ್ತ್ ಆರಾಧನೆ ಮಲ್ಪುನೆ ನಂಬುನೆ ಅವತ್ತಂದ ಒವೇ ಒಂಜಿ ಬೇಲೆಗೆ ಪಿದಡ್ನಗಲ ಒವೇ ಒಂಜಿ ಎನ್ನ ಬೇಲೆ ಶುರು ಮಲ್ಪುನಗಲ ಎನ್ನ ಮೂಲ ಸ್ಥಾನಕ್ಕೆ ಬೋದಿ ನಾನು ಕೈ ಮುಗಿಪೆ ಆಯ್ತು ದೊಡ್ಡ ಕೊರಗಜ್ಜಗೊಂಜಿ ಕೈ ಮುಗಿಯಂದ ನಾನು ಹೂಬೇಲೆಲ್ಲ ಶುರು ಮಲ್ಪುನ ಆಯ್ತು ಅಂಚೊಪ್ಪುನಾಗ ಜನಕ್ಕುಲು ನಂಗೆ ಕೊಂಚ ತಪ್ಪು ಸರಿ ಉಪ್ಪುಣತೆ ಸೊ ನಂಗೆ ಆಪುಣ ಅಂಚೆ ಜನಕ್ಕುಲಿಗೆ ಆಪುಣಂದ ಆತಂದ ಅಂಚಿನ ವಿಷಯ ಅವನು ಪಂಡ ತಪ್ಪೇನು ಪಂಡ ಆಯ್ಕೆ ಸುಮಾರು ರೀಸನ್ಸ್ ಉಂಡು ದಾದಂತ ಪಂಡ ಅವು ಚರ್ಚೆ ಮನ್ಪುಣ ವೇದಿಕೆ ಹತ್ತು ಬಿಕಾಸ್ ಅವು ಒಂಜಿ ಮಸ್ತ್ ವಿಷಯ ಉಂಡು ಅವು ಚರ್ಚೆ ಮನ್ಪುಣದಾಂಡ ಸಂಚೊಪ್ಪನ ಯಾನ್ಲ ದೈವ ಅಂತ ಪನ್ಪುನವು ನಮ್ಮ ಒಂಜಿ ಇಮೋಷ್ನಲ್ ವಿಚಾರ ಅವು ಸೊ ಐಕ್ ಧಕ್ಕೆ ಆರ ಬಲ್ಲಿ ಆ್ಯಂಡ್ ಅವು ಆ ಇಮೋಷ್ನಲ್ ವಿಚಾರ ಡಿಸ್ಟರ್ಬ್ ಆಯ್ರಲ್ಲ ಬಲ್ಲಿ ಅಂಚೊಪ್ಪನ ನಾನು ಚೈನ್ ಶೆಟ್ಟರ್ ಎಲ್ಲ ಬಂದಿತ್ತೆ ಸೊ ನಮಕ್ ಈ ಸಿನಿಮಾ ದೈವದ ವಿಷಯ ಉಂಡು ಬಟ್ ದೈವನ್ ನಮ್ಮ ಡೆಫಿನೆಟ್ಲಿ ತೋಜಾವಜ ಒಂಜಿ ದಿಕ್ಕಡು ಒಂಜಿ ಇಲ್ಲೇ ಕೋಲದ ಒಂಜಿ ಗ್ಲಿಮ್ಸ್ದ ಅಗತ್ಯತೆ ಇತ್ತು ಮತ್ತೆ ಬಟ್ ಯಾನ್ ಚೈನ್ ಶೆಟ್ಟರ್ ಬಂದಿತ್ತು ದಯಮಲ್ತದ ಬಟ್ ಯಾನ್ ಇಜ್ಜ ಅಂಡ್ರೆ ಅವಳು ದಯಮಲ್ತದ ಆ ಗ್ಲಿಮ್ಸ್ ಪಡ ಅವು ಶೂಟ್ ಮಲ್ದಿರನ ಲೆಕ್ಕಡೆ ಸೊ ಅವು ಬೊಡ್ಚಿಂದ ಬಂದಿತ್ತು ಆರ್ಲ ಓಕೆ ಆದಿತ್ಯರು ಇಜ್ಜಿ ಮಲ್ಲತ್ ಅವು ಮತ್ತು ಮಸ್ತ್ ಅಗತ್ಯ ಇಜ್ಜಿ ನಂಗೆ ಸೊ ಅಂಚದ ಐತೆ ಅಗತ್ಯತೆ ಇಜ್ಜಿ ನಂಗೆ ಈ ಸಿನಿಮಾಡ್ ಯಾನ್ ಕ್ಲಿಯರ್ಲಿ ಅರಗೆ ಬಂದಿತ್ತೆ ಸೊ ನಂಗೆ ಅಗತ್ಯ ಇಜ್ಜಂದಿನ ಒಂಜಿ ವಿಷಯ ಬಟ್ ದೈವದ ಅಂದ್ ಪನ್ನಾಗ ನಮ್ಮ ಮಸ್ತ್ ಅಲರ್ಟ್ ಆದ ಸಿನಿಮಾ ಮಲ್ಪಡ ಬಿಕಾಸ್ ಆ ಸಿನಿಮಾ ನಮ್ಮ ಅದು ಅಂಡ್ ಆ ಕಲ್ಚರ್ ಅದನ್ನ ಆ ದೈವಾನ್ ಪನ್ಪುನ ಭಕ್ತಿ ಉನ್ನತ ಅವು ಕೇವಲ ನಮ್ಮ ಮಾತ್ರ ಅದು ಅವು ಸುಮಾರು ತುಳುವೇರ್ನ ಆಚಾರ ವಿಚಾರ ಅದು ಸೊ ಅಂಚಾದ ಈ ಸಿನಿಮಾ ದೈವಾನ್ ಪನ್ಪುನ ಉಂಡತ್ತಂದ ದೈವನ್ ಡೆಫಿನೆಟ್ಲಿ ಒಲ್ಲ ತೋಜಾವಜ ಬಿಕಾಸ್ ಅವು ತೋಜಾವಣ್ಣ ಐ ಆಮ್ ದ ಫಸ್ಟ್ ಪರ್ಸನ್ ಆಯ್ತ ವಿಷಯವಾದ ಸೀರಿಯಸ್ ಡಿಸ್ಕಷನ್ ಮಲ್ಪ ಸಿನಿಮಾ ಟೀಮ್ ದೊಟ್ಟು ಸೊ ಯಾನ್ ಮುರಣಿ ಒಂಜಿ ರಫ್ ಸಿನಿಮಾ ತೂದ ಆತನೆ ಓಲ್ ಐಟ್ ದೈವ ಇಜ್ಜಿ ಗ್ಯಾರಂಟಿ ಆಟಿಕಳಂಜ ಮಾತ್ರ ಒಪ್ಪುನ ಎಸ್ ಇತ್ತು ಯಾನ್ ರೂಪೇಶ್ ಶೆಟ್ಟರ್ನ ಯಾನ್ ಎಂಕ್ಲೆಗ್ಲಿ ಇತ್ತ ಇರು ಏತು ಒಂಜಿ 15 ವರ್ಷದ ಪರಿಚಯ ಡೆಫಿನೆಟ್ಲಿ ಅಂದೆ ಅಂಚೆ ಆಲ್ಬಮ್ ಟೈಮ್ ಇಡುದು ಯಾನ್ ಪತಿ ಸಿನಿಮಾಡ್ಲ ತೂವೊಂದುಲ್ಲ ಈರೊಂಜಿ ಕೇವಲ ಆಕ್ಟರ್ ಅದಿಜ್ಜರು ಯಾನ್ ಈರೇನು ಫಸ್ಟ್ ಸೀನ ಯಾನ್ ನೆಡ್ದುಂಬದ ಸಂದರ್ಶನ ಪಂತೆ KSRTC ದಲ್ಪ ಗೋಂದು ಪತ್ತದು ಪತ್ತ ಒಂದುಲ್ಲರು ಎಂಕಪ್ಪ ಗೇರ ಪಂಡೆ ರೂಪೇಶ್ ಶೆಟ್ಟಿ ಪನ್ಪಿನ ಜನ ವಿಡಿಯೋ ವೈರಲ್ ಆತನತ್ತ ಯೂಟ್ಯೂಬ್ಡು ಆ ಜನ KSRTC ದವಳು ಪೋಸ್ಟರ್ ಪತ್ತೊಂದು ಎಂಕ ಅಪ್ಪಗ ನೋಟಿಸ್ ಮಂತಿನ ರೂಪೇಶ್ ಶೆಟ್ಟಿ ಒಂದು ಎಂಚಿನ ಡೆಡಿಕೇಶನ್ ಐರ್ದಕ್ಕ ಈರ್ ನಮ್ಮ ಕೊಂಚ ಅವಕಾಶ ಪರಿಯರ್ ಇರ್ನ ಪೂರ ಸಿನಿಮಾಡ್ಲ ಎಂಕೊಂಚ ಏತು ಖುಷಿ ಬಂದಾಗ ಈರ ಆನಿಡ್ ದಿನಿ ಮುಟ್ಟ ಮಂತಿನ
ಬಹುಶಃ ಪೂರ ಸಿನಿಮಾಟ್ಲ ಏನ್ ಪ್ರಮೋಷನ್ ಆಕ್ಟಿವಿಟೀಸ್ ವರ್ಕ್ ಮಂತದೆ ಈರು ದಾದ ಬಂದಾಗ ಆಕ್ಟರ್ ಒಂದು ಪನಿ ಬೆಟ್ಟಿಗೆ ಆಕ್ಟಿಂಗ್ ಮಂತದ್ದು ಕಾಸ್ತೈತೊಂದು ಪೋಪಿನ ಮಾತ್ರ ಆ ಸಿನಿಮಾಗೆ ಇರ್ನ 100% ಕೊರ್ಪಿನ ಅತನಕ್ಲೆ ಗೊತ್ತಿಜ್ಜಿನ ತೆರಿಪವನ ಅತನ ಆ ಜಾಗೆಡ್ ಈರೇ ಒಂದುದ ಒಂಜಿ ನಿರ್ಧಾರದ ಆತನ ಜವಾಬ್ದಾರಿ ಮುಂದುವರಿಸುನಂಚಿನ ಮಂತೊಂದುಲ್ಲಾರ. ಸೊ ಈ ಸಿನಿಮಾಗ್ ದಾದನಲ್ಲ ಇರ್ನ ಒಂದು ಜವಾಬ್ದಾರಿ ಒಂದು ದಕ್ಷಿಣ ಕನ್ನಡ ಪ್ರಮೋಷನ್ ಮನ್ಪುನ ಆತನ ಪ್ರೀಮಿಯರ್ ಶೋಸ್ ದೀಪಿನ ಪ್ರೆಸ್ ಮೀಟ್ ಮನ್ಪುನದಲ್ಲ ಆಲೋಚನೆ ಉಂಡ. ಖಂಡಿತ ದಾಗ ಇರ್ ಪನ್ನ 100% ಸತ್ಯದ ಯಾಕಂತ ಪಂಡ ನಮ್ಮ ಸಿನಿಮಾ ಅಂತ ಪಂಡ ಒಂಜಿ ಕನ್ನಡ ಮಾತ್ರ ಬೈದಿನಿ. ಸೊ ಅವು ಎಂಚ ದುಂಪೋಡು ಅತಂಡ ದಾದ ನೆಕ್ಸ್ಟ್ ದಾಲ ಐಡಿಯಾ ಇಜ್ಜಾಂಡ್. ಸೊ ಅಂಚೊಪ್ಪುನಗ ಒಂಜಿ ಮೇಟ್ MC ಆದ್ ಒಂಜಿ ಮೇಟ್ ಆಲ್ಬಮ್ ಸಿಂಗರ್ ಆದ್ ಒಂಜಿ ಮೇಟ್ RJ ಆದ್. ಸೊ ಅವು ಮಾತ ಈ ಜರ್ನಿದ ಒಂಜಿ ಬ್ಯೂಟಿಫುಲ್ ಭಾಗ ಅಂತನಲ್ಲಿ. ಸೊ ನಮ್ಮ ತುಲೆ ಇದು ಪೋಸ್ಟರ್ ಪತ್ತವನು ನಮ್ಮ ಸಿನಿಮಾದತೆ ನಮ್ಮ ಸಿನಿಮಾದ ಪೋಸ್ಟರ್ ಬೇತೇರೋ ಪತ್ತವೊಂದುಲ್ಲೇರ ಪನ್ನಾಗ ನಮ್ಮ ಸಿನಿಮಾದ ಪೋಸ್ಟರ್ ನಮ್ಮದೇ ಪತ್ತಾರಲ್ಲಿ ಅವು ಮಲ್ಲದಲ್ಲ ವಿಷಯ ಯಾನ್ ಇತ್ತಲ ಅಂಚಿನ ವಿಷಯ ಏತೋ ಮಲ್ಪೇಣ್ ರೀಸೆಂಟ್ ಸರ್ಕಸ್ಗಳ ಯಾನ್ ಏತೋ ಕಡೆ ಒಂದು ಹೋರ್ಡಿಂಗ್ ಪಾರ್ಟ್ನಾಗ ಅಥವಾ ಏತೋ ಕಡೆ ಫ್ಲೆಕ್ಸ್ ಪಾರ್ಟ್ನಾಗ ಯಾನೇ ಪೋತೆ ಅಣ್ಣ ಮೂಲ್ ಪಾಡೋಡು ಇತ್ತಂತ ನಮ್ಮ ಬಜೆಟ್ ಇತ್ತು ಹಿಡಿದ್ರೆ ಬೇತಗಳ ಪಾಡ್ಬಾರ ತುಂಬ ನಮನೇ ಪಾಡೋದು ನಿಂತೀನಿ. ಸೊ ಇತ್ತದ ಆದಿಪತ್ರದ ಅಂತ ಬಂದಾಗ ಡೆಫಿನೆಟ್ಲಿ ಯಾನಾರಾಗಿ ಫಸ್ಟ್ ದಾದ ಬಂತೆ ಬಂಡ ಇತ್ತೆ ಮಾತಾದಿಕ್ಲ ಎಟ್ ಎ ಟೈಮ್ ಫೋಕಸ್ ಮಲ್ಪರ ಆಪುಜು ಏಮಂಡ ಟೈಮ್ ಕಮ್ಮಿ ಉಂಡು ಒಂದು ಎಲ್ಲಿ ಟೀಮ್ ಒಂದು ಎವರೇಜ್ ಬಜೆಟ್ ಸಿನಿಮಾ ನಮ್ಮ. ಸೊ ಅಂಚೊಪ್ಪನಾಗ ಇತ್ತೆ ಸದ್ಯದ ಮಟ್ಟಿಗೆ ನಮ್ಮ ಹೋಲ್ ಟೀಮ್ ಆದ ಮೇನ್ ರಿಲೀಸಿಗೆ ಫೋಕಸ್ ಮಲ್ತಂದಲ್ಲ ಅವು ಆಯ್ ಬೊಕ್ಕ ಒಂಜಿ 2-3 ದಿನ ಐ ಮೀನ್ 1-2 ದಿನ ಕರಿ ಬೊಕ್ಕ ಕುಡ್ಲಡ್ದಲ್ಲ ಪ್ಲಾನ್ ಮಲ್ಪುಗಂದಿಲ್ಲ. ಇದು ಫಸ್ಟ್ ನಮ್ಮ ಮೇನ್ ರಿಲೀಸ್ ಓವರ್ ಆಲ್ ಕರ್ನಾಟಕ ಟಾರ್ಗೆಟ್ ಮಂತೊಂದುಲ್ಲ ನಾರ್ಮಲ್ ಒಂಜಿ ಕನ್ನಡ ಸಿನಿಮಾ ಇಂಚ ರಿಲೀಸ್ ಆಪುಣ ಅಂಚ ಅವಾಯ್ ಬೊಕ್ಕ ನಮ್ಮ ಕುಡ್ಲಡ್ದ ಅದನ್ನ ಪ್ಲಾನ್ ಮಲ್ಪುಡು ಪ್ಲಾನ್ ಮಂತೊಂದುಲ್ಲ. ಇದು ಬ್ರೋ ಅಧಿಪತ್ರದ ಪ್ರಮೋಷನ್ಸ್ ಬಾರಿ ಅದ್ದೂರಿ ಅದು ಗ್ರ್ಯಾಂಡ್ ಆದ ಮಂತೊಂದು ಪೋಂದುಲ್ಲಾರು. ಯಾನ್ ಮುರಣಿವೋ ಒಂಜಿ ಕನ್ನಡ ಚಾನಲ್ಸ್ ಇರ್ನ ಬೈಟ್ಸ್ ದಿಪ್ಪುನಗ ತೂವಂದಿತ್ತೆ ಅಕ್ಲೆಗ್ ಓಡೆ ಮುಟ್ಟ ನಾಲೆಜ್ ಇಜ್ಜಿ ಬಂದಾಗ ಅಕುಲು ಈರು ಒಂಜಿ ಹೊಸತ್ತು ಪಿಕ್ಚರ್ ಫಸ್ಟ್ ಟೈಮ್ ಅಂತಂದು ಮತ್ತೊಂದು ಪುನಃ ನೆನ್ನೊಂದುಲ್ಲಾರು ಜಸ್ಟ್ ಒಂಜಿ ಕ್ಲಾರಿಟಿಗೋಸ್ಕರ ಬಹುಶಃ ನಮ್ಮ ಈ ವಿಡಿಯೋ ತೂಪಿನ ತುಳುವೆರೆಗ್ಲ ಗೊತ್ತಿದ್ದದನ್ನ ಈ ಕನ್ನಡ ಏತ್ ಪಿಕ್ಚರ್ ಹೀರೋ ಅದು ಮಂದರ ಒಂಜೊಂಜಿ ಪಿಕ್ಚರ್ದ ಪುದರ್ ಪನೊಲಿ ನೆನಪುಂಡ. ಡೆಫಿನೆಟ್ಲಿ ಏನ್ ಫಸ್ಟ್ ಮಲ್ದಿನಿ ಡೇಂಜರ್ ಝೋನ್ ಅಂತ ಬಂದು ಅವು ಒಂಚೂರು ಎಡ್ಡೆ ಆದಿತ್ತು ಒಂಜಿ ಹಾರರ್ ಸಿನಿಮಾ ಅಪಗ ಅವು ಆಯ್ ಬೊಕ್ಕ ಯಾನ್ ಗೋಲ್ಮಾಲ್ ಬ್ರದರ್ಸ್ ಒಂಜಿ ಮಲ್ತೆ ಬಟ್ ಅನ್ಫಾರ್ಚುನೇಟ್ಲಿ ಅವು ಕಂಪ್ಲೀಟ್ ಆಯ್ಜಿ ಲಾಂಚ್ ಮಲ್ದಿತ್ತೇರಿ ಮೇರ್ ಚಿಕ್ಕಣ್ಣೆ ಈರ್ಪುರ 3 ಜನ ಲೀಡ್ ಅಂದ್ ಅವಾಯ್ ಬೊಕ್ಕ ಯಾನ್ ನಿಶಬ್ದ 2 ಬಂದು ಮಲ್ತೆ. ನಿಶಬ್ದ 2 ನಮ್ಮ ಊರ್ದ ಪ್ರೊಡ್ಯೂಸರ್ ಮಲ್ತಿರಂಚಿನ ಸಿನಿಮಾ. ಅವಾಯ್ ಬೊಕ್ಕ ಗೋವಿಂದ ಒಂದು ಸಿನಿಮಾ ಮಲ್ತೆ. ಸೊ ಶೈಲೇಂದ್ರ ಬಾಬು ಸರ್ನ ಪ್ರೊಡಕ್ಷನ್ ಒಂಜಿ ಮಲ್ಲ ಪ್ರೊಡಕ್ಷನ್ ಹೌಸ್ ದ ಸಿನಿಮಾ ಅವು ಇತ್ತಲ ನೆಟ್ಫ್ಲಿಕ್ಸ್ ಸಿನಿಮಾ ಅದು ಉಂಡವು ಅವು ಭಾವನಾ ಮೇಡಮ್ ನೊಟ್ಟಿಗೆ ಮಲ್ತಿನ ಸಿನಿಮಾ. ಅವಾಯ್ ಬೊಕ್ಕ ಲವ್ ಮಿ ಆರ್ ಹೇಟ್ ಮೀ ಮಲ್ದವ್ ನನ್ನ ರಿಲೀಸ್ ಆವಡು ನನ್ನ ವರ್ಕ್ ಆವೊಂದುಂಡು ಆಯ್ತಾ. ಸೊ ಅವಾಯ್ ಬೊಕ್ಕ ಮಲ್ತಿನ ಸಿನಿಮಾ ನಮ್ಮ ಅಧಿಪತ್ರ ಅನುಷ್ಕಾ ಎಕ್ಸಾಕ್ಟ್ಲಿ ಅನುಷ್ಕಾ ಒಂಜಿ ಬುಡ್ಡಿಯಾನೆ ಈರೆನ್ನೆರಡು ಶಾರ್ಪುಲ್ಲಾರು. ಸೊ ಟೋಟಲ್ ಒಂದು ರಿಲೀಸ್ ಲೆಕ್ಕ ಪತ್ತುಂಡ ಡೇಂಜರ್ ಝೋನು ನಿಶಬ್ದ 2 ಅನುಷ್ಕಾ ರಿಲೀಸ್ ಲೆಕ್ಕಡ 5ನೇ ಸಿನಿಮಾ ಅದು ಗೋವಿಂದ 5ನೇ ಸಿನಿಮಾ. ಏನ್ ಮುರಳಿಲ್ಲ ಕೆಲವರು ಬಂಡೆ ನಾನು 4 ಸಿನಿಮಾ ಮಾಡಿದ್ದೀನಿ ಆಲ್ರೆಡಿ ರಿಲೀಸ್ ಆಗಿದೆ. ಬಟ್ ಬಿಗ್ ಬಾಸ್ ಆಗ್ಬೋಕ ಕರ್ನಾಟಕದ ಒಂದು ಜನಗಳಿಗೆ ಗೊತ್ತಾಂಡ್ರು ರೂಪೇಶ್ ಶೆಟ್ಟಿ ಏರಂದ್ರೆ. ಸೊ ಅಂಚಾದ ಹಾಕ್ಲಿನೂ ಇತ್ತ ಸಿನಿಮಾ ಮಂತೊಂದಿಲ್ಲ ಇತ್ತಪುರ ಈರು ಹೊಸ ಡೈರೆಕ್ಟರ್ ನೊಟ್ಟಿಗೆ ಸಿನಿಮಾ ಒಂಥರ ಒತ್ತೊಂಡರು ಬಟ್ ಸೆಟ್ಗೆ ಪೋಪಿನ ದುಂಬು ಈರವ್ರ ನಿರ್ದೇಶಕ ಏನ್ ಹೇಳ್ತತ್ರ ಇರೆಗ್ಲ ಒಂತೆ ಕನ್ಫ್ಯೂಷನ್ ಸುಪ್ಪು ಈ ಜನ ಏತ್ ಪ್ರಿಪೇರ್ ಆತನು ಮಾರ ಸೆಟ್ ಇಡ್ಬೋದು ನನ್ನ ಯಾನ್ ಆಕ್ಟಿಂಗ್ ಮನ್ಪೆ ಆತನ ಅವ್ರು ಬೈದಿನಕುಲ್ಲ ಪೂರ ಒಂಜಿ 25-30-100 ಪಿಕ್ಚರ್ ಮಂದಿನಕುಲ್ಲ ಆರ್ಟಿಸ್ಟ್ ನಕುಲ್ ಡೈರೆಕ್ಟರ್ ಓಲನ್ನೆಲ್ಲ ಸೈಕಲ್ ಹಾಕಿರಂಡ ಆತನ ವಿಷನ್ ಅವ್ರು ಪ್ರಾಪರ್ ಇಜ್ಜಿ ಬಂದಾಂಡ ಎನ್ನಿನ ಅವ್ರು ಸ್ಕ್ರೀನ್ ಹಿಡ್ಕನ ಏರಾಪುಜಿ ಅವ್ಲು ಎಂಚೆತ್ತನ್ ಚಯನ್ ಶೆಟ್ಟಿ ಎಂಚೆತ್ತಿರ ಆನ್ ದಿ ಸೆಟ್ ಡೈರೆಕ್ಷನ್ ಮನ್ಪುನ ಅವಾರ್ಡ್ ನಿಕ್ಲಿಗೆ ನರೇಷನ್ ಮಂತೊಂದು ಪುನ ನಿಕ್ಲಿಡ್ ಆಕ್ಟಿಂಗ್ ದೆಪ್ಪು ಅಂತಿನ ರೀತಿ ಡೆಫಿನೆಟ್ಲಿ ಇದು ಒಂಜಿ ಸಿನಿಮಾ ಕ್ಯಾಪ್ಟನ್ ಆಫ್ ದ ಶಿಪ್ ಪಕಡ ಮನ್ಪುನತ್ತದ ಯಾಕೆ ಪಂಡ ಆ ಮೊಮೆಂಟ್ ಅಥವಾ ಆ ಸೆಟ್ ಕೆಲವರ ನಂಗೆ ಗೊತ್ತುಪ್ಪುಜಿ ಇದು ಒಂದು ಶಾರ್ಟ್ ಕೆಲವರ ಕನ್ಫ್ಯೂಷನ್ ಒಂದು ಶಾರ್ಟ್ ದಾಯ್ತು ಒಂದುಲ್ಲೇರು. ಸೊ ಒಂದು ಓಲ್ ಎಂಚ ಕನೆಕ್ಟ್ ಆಪುನು ಅಥವಾ ನಾನು ಈ ಸೀನ್ ಆಯ್ಬೇಕ ಆ ಸೀನ್ ಎಂಚ ಕುಲ್ಲುಂಡು ಎಡಿಟಿಂಗ್ ಪಾಯಿಂಟ್ ದಾದ ಒಂದು ನಮಕ್ ಕನ್ಫ್ಯೂಷನ್ ಇತ್ತಿಲ್ಲ ಇದು ಮಾತ ಕ್ಲಾರಿಟಿ ಬೋರ್ಡ್ ಆಯ್ನಿ ಡೈರೆಕ್ಟರ್ಗೆ ಬಿಕಾಸ್ ನಮ್ಮ ಎನ್ನ ಜೈ ಸಿನಿಮಾ ಅಂಡಲ್ಲ ನಮ್ಮ ಸುನಿಲ್ ಶೆಟ್ಟಿ ಸರ್ ಅರಗನ್ ರೀಡಿಂಗ್ ಕೊಡ್ತೆ ಮಾತ್ರ ಬಟ್ ಸೆಟ್ ಆರ್ ಬ್ಲೈಂಡ್ಲಿ ಟ್ರಸ್ಟ್ ಮಂದಿದ್ದಾರೆ ಓಕೆನಾ ಯಾನ್ ಓಕೆ ಬಂಡ ಓಕೆ ಆರ್ ಮಾನಿಟರ್ ಸಂಬಂಧ ತೊಂದಿದ್ದಾನೆ ಬಿಕಾಸ್ ಎಂಡ್ ಆಫ್ ದ ಡೇ ಅವು ಡೈರೆಕ್ಟರ್ನ ವಿಷನ್ ಅವು ಡೈರೆಕ್ಟರ್ ಎಡ್ಡೆ ಮಲ್ತನ ಡೈರೆಕ್ಟರ್ ಐ ಮೀನ್ ಎಡ್ಡೆ ಮಲ್ತನ ಎಡ್ಡೆ ಹಾಲ್ ಮಲ್ತನ ಹಾಲ್ ಬಟ್ ಎಂಡ್ ಆಫ್ ದ ಡೇ ಕ್ಯಾಪ್ಟನ್ ಆರೆ. ಸೊ ಎಲ್ಲ ಎಡಿಟಿಂಗ್ ಕುಲ್ಲುಡಾಯನ ಆರು ಕತೆ ಬರೀತಿನ ಆರು ಸೊ ಅಂಚೊಪ್ಪನಾಗ ಆ ಹೋಲ್ ಪ್ರಾಸೆಸ್ ಲೀಡ್ ಮಲ್ಪುನ ಆರು
ಸೊ ನಮ್ಮ ಇನ್ವಾಲ್ವ್ ಆದಿ ಎಲ್ಲ ನಮ್ಮ ಮಾತಲ್ಲ ಮಲ್ಪರ ಆಪುಜಿ ಡೈರೆಕ್ಟರ್ಗೆ ಆ ವಿಷನ್ ಉಪ್ಪುಂಡು. ಸೊ ಯಾನ್ ಈ ಶಾರ್ಟ್ ದೆತ್ತೊಂದುಲ್ಲ ಪಂಡ ಇಂಚಿಂಚಿನ ಪ್ಲೇಸ್ಮೆಂಟ್ ಒಂದು ಪ್ಲೇಸ್ ಆಪುಂಡು ಅಂತ ಪಂಡ ಕ್ಲಾರಿಟಿಗೆ ಅರೆಗೆ ಉಪ್ಪುಡು. ಸೊ ಚಯನ್ ಶೆಟ್ಟಿ ಕಾನ್ಫಿಡೆನ್ಸ್ ದಾಗ ಬತ್ತನ ಪಂಡ ಡೆಫಿನೆಟ್ಲಿ ಪನ್ಲೇಕ ಒಂಚೂರು ಪೋಡಿಗೆ ಎತ್ತನು. ಸೊ ನಮಗೆ ಫಸ್ಟ್ ದಾದ ಪನ್ನಾಗ ಎಡ್ಡೆ ಸಿನಿಮಾ ದೆಪ್ಪುನ ಹಿಡಿದಿಲ್ಲ, ಸಿನಿಮಾ ಕಂಪ್ಲೀಟ್ ಮನ್ಪುಂಡು ಇಂಪಾರ್ಟೆಂಟ್. ಏತೋ ಡೈರೆಕ್ಟರ್ನಾಗ್ಲಿ ಫಸ್ಟ್ ಸಿನಿಮಾಡು ಮಾತ ಪ್ರಿಪ್ರೇಷನ್ ಮಲ್ದುಪ್ಪೇರು, ಬಟ್ ಪ್ರಾಕ್ಟಿಕಲ್ ಅಂತ ಬಂದ್ಬಿಡೋ ಬೇತನ ವಿಷಯ ಏತೆ ಇರೋ ಇನ್ಸ್ಟಿಟ್ಯೂಷನ್ ಬೋದು ಕಲ್ತಾರನಲ್ಲ ಪ್ರಾಕ್ಟಿಕಲ್ ಸಿನಿಮಾ ಅಲ್ಪನೋ ಬೇತನ ಲೆವೆಲ್ದ ಎಕ್ಸ್ಪೀರಿಯನ್ಸ್ ಅವು. ಸೊ ಅರ್ಧಡು ಊಂತದು ಪುಡು ಎಷ್ಟೋ ಜನ ಏನು ಕಂಪ್ಲೀಟ್ ಮಲ್ಪರ ಅಂತ. ಬಟ್ ಚಯನ್ ಶೆಟ್ರು ಡೇ ಒನ್ ಅರೆ ಕ್ಲಾರಿಟಿ ಇತ್ತು ಇದು ಏರೇ ಬತ್ತದು ಫಸ್ಟ್ ಡೇ ದಾದಾಪುಣ ಬಂದ ಫಸ್ಟ್ ಸಿನಿಮಾ ದಾದಾಪುಣ ಬಂದಾಗ ಮನವಲ್ಲ ಕಲಾವಿದರು ಬತ್ತದು ಡೌಟ್ಸ್ ಕೇನು ಬೇರೆ ನುದಾಯಿಂಚ ನುದಾಯಗಂಚ ನೆಕ್ಸ್ಟ್ ದಾಯಗಿಂಚ ಈ ಶಾರ್ಟ್ ದಾಯಗ್ ಅಪ್ಪಗ ವೆರಿ ಇಂಪಾರ್ಟೆಂಟ್ ದಾದಾಪುಣ ಡೈರೆಕ್ಟರ್ ఆయన జస్టిఫై మల్పోడు అందేకోస్కర ఈ షార్ట్ ఎత్తుందిಲ್ಲ ఆయన నెక్స్ట్ ఇంచ ఉండు అతను ఎన్న క్లారిటీ దాదని పనుకోవడం వెరీ ఇంపార్టెంట్. ಸೊ ಹಿ ವಾಸ್ ವೆರಿ ಕ್ಲಿಯರ್. ಡೆಫಿನೆಟ್ಲಿ ಕೆಲವರ ಸೆಕ್ಟರ್ ದಾದಾಪು ಎನ್ನಿ ನಮ್ಮ ದೆಪ್ಪರ ಆಪುಜಿ ಕೆಲವರ ಎಲ್ಲೆಲ್ಲ ಅಡ್ಜಸ್ಟ್ಮೆಂಟ್ಸ್ ಮಲ್ಬೋಡೆ ಆಪುಡು. ಬಟ್ ಎಂಡ್ ಆಫ್ ದಿ ಡೇ ಆ ಸೀನ್ ಎನ್ನಿಲಕ್ಕೆ ಎಂಚ ಕಂಪ್ಲೀಟ್ ಮಲ್ಬೋ ದ್ಯಾಟ್ ಈಸ್ ಇಂಪಾರ್ಟೆಂಟ್. ಸೊ ಆ ಕ್ಲಾರಿಟಿ ಯಾರಿಗೆ ಇತ್ತು. ಸೊ ಅವು ಹೆಂಗೆ ಬಾರಿ ಕಾನ್ಫಿಡೆನ್ಸ್ ಕೊಂಡು ಎರಡು ಮೂರು ದಿನ ನಾನು ಕೇನೋ ಇಂತ ಡೈಲಿ 6 ಗಂಟೆಗೆ ಪ್ಯಾಕಪ್ ಆಗ್ಬೇಕಾ ಸರ್ ಏನಾದರೂ ಹೆಲ್ಪ್ ಬೇಕಾದ್ರೆ ನೈಟ್ ಬಂದು ಸ್ವಲ್ಪ ಕೂರೋಣ ಸ್ಕ್ರಿಪ್ಟಲ್ಲಿ ಅಂಚೆ ಮತ್ತೆ ಕೇನೊಂದಿತ್ತೆ. ಬಟ್ ಈ ವಾಸ್ ವೆರಿ ಕ್ಲಿಯರ್. ಇಲ್ಲ ಸರ್ ನನಗೆ ಇದು ಇಷ್ಟು ಮಾಡಬೇಕಾಗಿದೆ, ಇದು ಮಾಡಿದ್ದೀನಿ, ಇದು ಹೀಗಿದೆ. ಆ ಕ್ಲಾರಿಟಿ ನಮ್ಮ ಕಾನ್ಫಿಡೆನ್ಸ್ ಕೊರ್ಪುಣ ಆ ಕ್ಲಾರಿಟಿ ಆ್ಯಂಡ್ ಕಾನ್ಫಿಡೆನ್ಸ್ ಕೊರ್ನಿ. ಸೊ ಇತ್ತದ್ದು ನನಗೆ ಆದ ಪಂತೇರು ಸೊ ಆ್ಯಂಡ್ ಸಕ್ಸಸ್ಫುಲಿ ಆರ್ ದೇ ಇದ್ದಾರೆ ಆ್ಯಕ್ಚುಲಿ. ಇತ್ತೆ ಅಧಿಪತ್ರ ಅನ್ಪುನ ಟೈಟಲ್ಗೆ ಏನಾಗವಾಡು ನಿಕುಲ್ ಪೂರ್ತಿನ ಪೋಸ್ಟರ್ಸ್ ನಾಗವಾಡು ಸಿನಿಮಾ ಮಸ್ತ್ ಸೀರಿಯಸ್ ಆಪನ್ನದು ನಮ್ಮ ಎನ್ನುವ. ಬಟ್ ಸಿನಿಮಾಡು ಏತ್ ಕತೆ ಉಂಡು, ಏತ್ ಎಮೋಷನಲ್ ಉಂಡು, ಏತ್ ತೆಲಿಕೆ ಉಂಡು ಅವೇನು ಬಂದ್ಕೊಂಡು ಡೆಫಿನೆಟ್ಲಿ ಅವಳು ಕಾಮಿಡಿ ಆರ್ಟಿಸ್ಟ್ನಾಗ ಉಳ್ಳೇರನ್ ಬಂದಾಗ ಪ್ರಕಾಶ್ ತಮಿಳ್ನಾಡು ಸರ್ ಆದುಪ್ಪು, ದೀಪಕಣ್ಣ ಆದುಪ್ಪು, ರಘುಪಾಂಡೇಶ್ವರ್ ಸರ್ ಆದುಪ್ಪು ಇಂಚ ಉಳ್ಳೇರು ಬಂದಾಗ ಡೆಫಿನೆಟ್ಲಿ ಹ್ಯೂಮರ್ ಉಂಡು. ಹ್ಯೂಮರ್ ಇಜ್ಜಂದ ರಡ್ಡರ ಗಂಟೆ ಒಂಜಿ ಕತೆನ್ ಪಂಡ್ರೆ ಸಾಧ್ಯನೇ ಎಲ್ಲಿಯ ಕತೆನ್ ರಡ್ಡರ ಗಂಟೆ ಒಯ್ಪೋಡು ಪಂಡ ಹ್ಯೂಮರ್ ಉಂಡು. ಬಟ್ ಎನ್ನ ಪಾತ್ರ ಡೆಫಿನೆಟ್ಲಿ ಒಂಚೂರು ಸೀರಿಯಸ್ ಉಪ್ಪುಡು ದಾಯಕ್ ಪಂಡ ಎನ್ನ ಒಂಜಿ ಕನೆಕ್ಷನ್ ಉಪ್ಪುಡು 20 ವರ್ಷದ ಕನೆಕ್ಷನ್ದ ಕಥೆ ಅದು ಉಪ್ಪುಡು. ಎನ್ನ ಕಥೆ ತಗೊಳ್ಳೇ ಒಪ್ಪೇನು. ಸೊ ಅಂಚ ಅದು ಎನ್ನ ಹ್ಯೂಮರ್ ಹಿಡಿದು ಜಾಸ್ತಿ ಎನ್ನ ಸೀರಿಯಸ್ ವಿಚಾರಲ್ಲಿ ಉಪ್ಪು. ಬಟ್ ಓವರ್ ಆಲ್ ಸಿನಿಮಾ ತುನಾಗ ಹ್ಯೂಮರ್ ದೊಟ್ಟು ಒಂಜಿ ಸೀರಿಯಸ್ ಕತೆ ಪೋಪುಂಡು. ಇತ್ತೆ ಕನ್ನಡ ಇಂಡಸ್ಟ್ರಿ ಬ್ರೋ KGF ಅನ್ಪುನ ಒಂಜಿ ಸಿನಿಮಾ ಬರ್ತನ್ ನಿಜವಾದ ತೂಪುಂಡ ಅಕುಲು ಒಂಜಿ ನಾರ್ಮಲ್ ಕನ್ನಡ ಸಿನಿಮಾನ ಬರೆದುಪ್ಪೇರು ಸ್ಟಾರ್ಟಿಂಗ್. ಬಟ್ ಐಕ್ ಮಸ್ತ್ ಎಫರ್ಟ್ಸ್ ಪಾರ್ದು ಅವೇನು ಪ್ಯಾನ್ ಇಂಡಿಯಾ ರೇಂಜಿಗೆ ಮೇಕಿಂಗ್ ಮಂತದ್ದು ಎಡ್ಡ ಪ್ರೊಡಕ್ಷನ್ ಕ್ವಾಲಿಟಿ ಅವು ಪೂರ ಕೊರ್ನೆಡ್ದು ಬೊಕ್ಕ ಆ ಸಿನಿಮಾದ ರಿಸಲ್ಟ್ ಬರ್ತೀನಿ. ಬಟ್ ಇತ್ತೆ ಬರೋದು ಪುನಃ ಕನ್ನಡ ಸಿನಿಮಾಲು ಆ ಒಂಜಿ ಸಿನಿಮಾದ ಸಕ್ಸಸ್ದ ಎಕ್ಸಾಂಪಲ್ ದೆತೊನೊಂದುಲ್ಲೆರೇ ವಿನಃ ಆ ರೀತಿದ ಮೇಕಿಂಗ್ಲ ಮಂತೊಂದಿಜ್ಜೇರು ಆ ಕ್ವಾಲಿಟಿದ ಕೈತಲ್ಲ ಪೋಯರೆ ಒಂದಿಜ್ಜಿ ಈ ರೀತಿಯ ಸಿನಿಮಾಲೇನು ತೂವೊಂದು ಪುನಃ ರೀತಿ ಏತ್ ಬದಲಾತನು ಏತ್ ವಿಸ್ತೀರ್ಣತೆ ಮಲ್ಲ ಉಂಡು ಕನ್ನಡ ಇಂಡಸ್ಟ್ರಿ ಬಿಸ್ನೆಸ್ ವೈಸ್ ಬಂದಿಲ್ಲ ರೇ. ಸೊ ಒಂಜಿದಾದಂತ ಪನ್ನಾಗ ತುಲೆ ವೈಸ್ ಇಲ್ಲ ಮೇಕಿಂಗ್ ವೈಸ್ ಇಲ್ಲ ಮಾತೆ ರೆಗ್ಯುಲರ್ ಪ್ಯಾನ್ ಇಂಡಿಯಾ ಮನ್ಪೋಡು ಮಾತೆ ರೆಗ್ಯುಲರ್ ಪ್ಯಾನ್ ವರ್ಲ್ಡ್ ಮನ್ಪೋಡು ಅನ್ಪುನ ಆಲೋಚನೆ ಎಡ್ಡ ಸಿನಿಮಾ ಮನ್ಪುನ ದಯಗ ಆಲೋಚನೆ ಇಜ್ಜಿ ದಯಗ ಇಂಕ್ಲು KGF ದಾನಿ ಫಾಲೋ ಮನ್ಪೋಡು ದಯಗ ಎಡ್ಡೆ ಕತೆಗಳು ತುಂಬ ಬರಂತಜ KGF ತುಂಬ ಸಿನಿಮಾ ಇಂಡಸ್ಟ್ರಿ ಇತ್ತಜ 1000 ಸಿನಿಮಾಲ್ ಕನ್ನಡ ಬೈದನ್ ದಯಗ ನಮ್ಮ ಅವೇನು ಫಾಲೋ ಮಂತಂದಿಲ್ಲ ಎಡ್ಡೆ ಕತೆ ತಡೆಗೆ ದಯಗ ಫಾಲೋ ಮಂತಂದು ಇಜ್ಜ ಅಂದ್ಗೇನು ಖಂಡಿತ ಇತ್ತೆ. ಪ್ಯಾನ್ ಇಂಡಿಯಾ ಪ್ಯಾನ್ ವರ್ಲ್ಡ್ ತಪ್ಪುದಾಲತ್ತೆ ದಯಗ್ ಬಂಡ ಒಂಜಿ ಸಿನಿಮಾ ರಂಗ ಎಕ್ಸ್ಪಾನ್ಷನ್ ಆವಡು ಪನ್ನಾಗ ಜಾಸ್ತಿ ಜನಕ್ಕೆ ರೀಚ್ ಆವಡಪ್ಪು. ಜಾಸ್ತಿ ಜನ ಏನಂದಕ್ಕೆ ಭಾಷೆ ಗೊತ್ತಿಜ್ಜ ನಕ್ಲಿಗೆ ರೀಚ್ ಆದಕ್ಲು ಭಾಷೆ ಕಲ್ಪರ ಇಜ್ಜ ಸೆಕೆಂಡ್ರಿ. ಬಟ್ ಈ ಭಾಷೆದ ಸಿನಿಮಾ ಅಕ್ಲು ತೂವಡಾಪಣ ಅಪ್ಪಗನೆ ನಮ್ಮ ಬೇತೆ ಜನಕ್ಲಿಗೆ ರೀಚ್ ಆಯ್ರಾಪಣ. ಆಂಡ KGF ಒಂದು ನಮ್ಮ ಎಕ್ಸಾಂಪಲ್ ದೆತ್ತುನ. ಬಟ್ ಅಕ್ಲು ಸ್ಕ್ರಿಪ್ಟ್ ಬರೆನಾಗ ಅಕ್ಲು ಸಿನಿಮಾ ಶೂಟ್ ಮಲ್ಪನಾಗ ಓಲ್ ಬಂದಿತ್ತಾರೆ ಪ್ಯಾನ್ ಇಂಡಿಯಾ ಸಿನಿಮಾದ ಅಕ್ಲು ಶೂಟ್ ಆಯ್ ಬೊಕ್ಕ ಫಸ್ಟ್ ಕಾಪಿ ತೂಯಿ ಬೊಕ್ಕ ಅಕ್ಲ ಇಂಟರ್ವ್ಯೂ ತೂದ್ ಪನ್ಪುಣ್ಯಾನ ಅಕ್ಲೇ ಪಂಡಿನ ವಿಷಯ ಬಂದಾಗ ತೂಯಿ ಬೊಕ್ಕ ಅಕ್ಲೇ ಕಾನ್ಫಿಡೆನ್ಸ್ ಬತ್ತಂದು ಈ ಜೀವನ ಒಂಜಿ ಮಲ್ಲ ಲೆವೆಲ್ ಸಿನಿಮಾ ಆಪುಣ ಪನ್ಪುನ ಕಾನ್ಫಿಡೆನ್ಸ್ ಬತ್ತಿ ಬೊಕ್ಕ ಅಕ್ಲು ಜತ್ತಿನಿ. ಬಟ್ ಇತ್ತೆ ನಮ್ಮ ತುನಾಗ ಪೋಸ್ಟರ್ ಡೇ ಬರ್ಪುಂಡು ಕನ್ನಡ ತಮಿಳ್ ತೆಲುಗು ತುಳು ಮಲಯಾಳಂ ನಾವು ಫಸ್ಟೇ ಪಾಡುವ ಅರ್ಥಂಡೆ. ಸೊ ಅವು ಆ ಪ್ರಿಪೇರ್ಡ್ ಆದ ಮಲ್ತೊಂದುಲ್ಲೇರ ಆತನ ಆ ಸಿನಿಮಾಗ ಆತ ರೀಚ್ ಆಪುನ ಕೆಪಾಬಿಲಿಟಿ ಉಂಡ ಆತನ ಆ ಸಿನಿಮಾಗ ಆ ಕಂಟೆಂಟ್ ಇಡೀ ಇಂಡಿಯಾ ತೂಪುನಂಚಿನ ಕಂಟೆಂಟ ಗೊತ್ತುಜಿ. ಸೊ ಅವು ತಪ್ಪು ಸರಿ ಅಂತ ಪಂಡ್ರೆ ಆಪುಜಿ ಬಿಕಾಸ್ ಅಕ್ಲಕ್ಲ ಇಂಡಿವಿಜುವಲ್ ಡಿಸಿಷನ್ ಬಿಕಾಸ್ ಸಿನಿಮಾ ಏಪಲ ಹಿಟ್ ಆಪುಣ ಪನ್ಪುನ ಹಿಟ್ ಆಪುಜಿ. ಸೊ ಧೈರ್ಯ ಜನಗೆಲ್ಲ ಹಿಟ್ ಆಯ್ರೆ ಅವು ಸೊ ಅಂಚಿನ ಮತ್ತೆ ಆಪುಂಡು. ಸೊ ಸಿನಿಮಾ ಇಸ್ ಅನ್ಪ್ರೆಡಿಕ್ಟಬಲ್ ಗೇಮ್ ಮತ್ತೆ. ಸೊ ಅಂಚೊಪ್ಪುನಾಗ ಈ ಪ್ಯಾನ್ ಇಂಡಿಯಾ ಅಂತ ಪನ್ಪುನವು ಈರ್ ಪನ್ಲಕನೆ ಸುರುಕೊಂಜ್ ಎಡ್ಡೆ ಸಿನಿಮಾ ಅಲ್ಬೋಡು ಐಡ್ದು ಬೊಕ್ಕವು ಪ್ಯಾನ್ ಇಂಡಿಯಾ ಆವೋಡು ರಾಯಿಲ್ಲಕ ನಿಜವಾದ ಕಾಂತಾರ ಕನ್ನಡಡೆ ಮಂದಿನಿ ಅವೇನು ತುಯಿನ ಜನಕ್ಕೂ ಡಿಮಾಂಡ್ ಕ್ರಿಯೇಟ್ ಮನ್ಪುನಾಗಕ್ಕೂ ಒಂಜಿ ತಿಂಗಳೊಂದಲೇ ಪೂರ ಭಾಷೆದ ಡಬ್ಬಿಂಗ್ ಮಂತ್ ಬೊಕ್ಕವು ಬತ್ತಿಂದ ಡೆಫಿನೆಟ್ಲಿ ಇದು ಏತೋ ಸಿನಿಮಾ ಪ್ಯಾನ್ ಇಂಡಿಯಾ ಅನ್ಬೋದು
ಕರ್ನಾಟಕದ ರೆಗ್ಯುಲರ್ ಬಿಸ್ನೆಸ್ ಮಲ್ಪರ ಆಪುಜಕಲ್ಲ ಯಾನ್ ಪನ್ಪುನು ಇತ್ತ ಫಸ್ಟ್ ಒಂಜಿ ಕನ್ನಡ ಸಿನಿಮಾ ಯಾನ್ ಗೊತ್ತುಜಿ ಏತ ನಾಲೆಜ್ ಪಾತ್ರ ಒಂದುಲ್ಲ ನಾನು ತೂಯಿನ ನಾಲೆಜ್ ಪನ್ಪುನು ಒಂಜಿ ಸಿನಿಮಾ ತುಲೆ ಪ್ಯಾನ್ ಇಂಡಿಯಾ ಮಲ್ಪೊಂಡ ಆತ್ ಮಲ್ಲ ಸ್ಟಾರ್ ಬೋರ್ಡ್ ಫಾರ್ ಎಕ್ಸಾಂಪಲ್ ಸೂಪರ್ ಸ್ಟಾರ್ ನಕಲ್ ಬೋರ್ಡೆ ಅಕಲ್ ಮಲ್ಪನೇಟ್ ಅರ್ಥ ಉಂಡು ಬಿಕಾಸ್ ಅಕಲ್ನ ರೀಚ್ ಉಂಡು ಅಕಲ್ ಮಲ್ಪರಾವು ಬಟ್ ಒಂಜಿ ಕರ್ನಾಟಕಗೆ ಸರಿಯಾದ ಎಸ್ಟಾಬ್ಲಿಷ್ ಆವಂದಿನ ಒಂಜಿ ಆಕ್ಟರ್ನ ಬತ್ತೊಂದು ಪ್ಯಾನ್ ಇಂಡಿಯಾ ಮಲ್ಪ ಅಂತ ಪಂದಾಗ ವಾಟ್ ಈಸ್ ದ ಪ್ಯಾರಾಮೀಟರ್ ಅಂತ ತೂಡತೆ ಸೊ ದಾದ ತೂದು ಪಿದೈ ಊರ್ದಕ್ಲ ಪಿದೈ ರಾಜ್ಯದಕ್ಲ ಸಿನಿಮಾ ತೂಡು ಅಂಚುಪ್ನ ಫಸ್ಟ್ ನಮ್ಮದಾದ ಮಾರ್ಕೆಟ್ ಉಂಡು ಕನ್ನಡ ಮಾರ್ಕೆಟ್ ಸೊ ಐನ್ ರೀಚ್ ಆಪುನಾದ ರೀಚ್ ಆದ ಮೂಲು ಜನಕುಲ ಐನ್ ಮಲ್ಲ ಲೆವೆಲ್ ಸಕ್ಸಸ್ ಮಲ್ತಾರ ಆಬ್ವಿಯಸ್ಲಿ ಒಂದು ಒಳ್ಳೆ ಸಿನಿಮಾ ಬಂದಿದೆ ಅಂದ್ರೆ ಬೇತೆ ಸ್ಟೇಟ್ ದಕ್ಲ ಡೆಫಿನೆಟ್ಲಿ ತೂಪೇರು ಸೊ ಅವು ಅಕ್ಲಕ್ಲ ಇಂಡಿವಿಜುವಲ್ ಚಾಯ್ಸ್ ಸೊ ಖಾಸ್ ಇತ್ತಿಂದ ಪ್ಯಾನ್ ಇಂಡಿಯಾ ಬೋಪೇರು ಖಾಸ್ ಇಜ್ಜಂದ್ ನಕ್ಲು ಅತಂದ ನಂಗೆ ಕರ್ನಾಟಕದ ಮಾರ್ಕೆಟ್ ವೆರಿ ಇಂಪಾರ್ಟೆಂಟ್ ಫಸ್ಟ್ నేను ನಕ್ಲು ಆತ್ ಫೋಕಸ್ ಮಲ್ಪೇರು ಸೊ ವಾಟ್ ಎವರ್ ಇಟ್ ಇಸ್ ಒಂಜಿ ಎಡ್ಡೆ ಕಥೆ ಇಂಪಾರ್ಟೆಂಟ್ ಸೊ ಒಂಜಿ ಎಡ್ಡೆ ಕಥೆ ಇಜ್ಜಂದ ಪ್ಯಾನ್ ಇಂಡಿಯಾಗ ಒವು ಸಿನಿಮಾ ಬೋಲ್ನ ಜನಗಳಿಗೆ ಇಷ್ಟ ಇರೋ ಸಾಧ್ಯ ಇಜ್ಜಿ ಸೊ ಆ ಕಥೆಗೆ ಫೋಕಸ್ ಮಲ್ಪೋಡು ಎಡ್ಡೆ ಕಥೆ ಹೊಡಿತೆ ನಮ್ಮ ಜೈಲ್ ಅಂಚನೆ ಸೊ ಜೈ ಸುಮಾರು ಪ್ಲಾನ್ ಉಂಡು ಬಟ್ ಸದ್ಯಕ್ಕೆ ಓನ್ಲಿ ತುಳು ಸಿನಿಮಾ ಬರೋದು ಬಿಕಾಸ್ ನಮ್ಮ ಸಿನಿಮಾ ಆವಡುವರ ಸಿನಿಮಾ ಆದ ತುಳುಟೆ ಬರೈತಿ ತುಳುವೇ ಸಿನಿಮಾವು ತುಳು ಸಿನಿಮಾ ಗೊತ್ತು ಐಟ್ ಪೊಟೆನ್ಷಿಯಲ್ ಇತ್ತಿಂದ ಬೇತೆ ಲ್ಯಾಂಗ್ವೇಜ್ ಪೋಯಾರ ಯಾವು ಡಬ್ಬ ಆಯರ ಯಾವು ಅವು ಮಾತ್ರ ನೆಕ್ಸ್ಟ್ ಪ್ರಾಸೆಸ್ ಯಾನ್ ಇತ್ತೇನೆ ತುಳು ಕನ್ನಡ ತಮಿಳ್ ಅಂತ ಪಾಡ್ನಂದ ಎಲ್ಲ ಮಲ್ಪ ರಾಯ್ಜಿ ನಾನು ಏತೋ ಸಿನಿಮಾ ಅಂಚ ಆತನ ಪೋಸ್ಟ್ ಉಂಟು ಮಾತಾ ಭಾಷೆ ಉಂಟು ರಿಲೀಸ್ ರಡ್ಡೆ ಲ್ಯಾಂಗ್ವೇಜ್ ಆದು ಬಟ್ ಮೋರ್ ಆಫ್ ಗುಡ್ ಸಿನಿಮಾ ದ್ಯಾನ್ ಪ್ಯಾನ್ ಇಂಡಿಯಾ ಅಥವಾ ಪ್ಯಾನ್ ವರ್ಲ್ಡ್ ಅಂತ ಅಂದ್ಬಿಟ್ಟು ಸೊ ಇತ್ತೆ ಅಧಿಪತ್ರದ ಪ್ರಮೋಷನ್ಸ್ ಎಂಚೆ ನಡತೊಂದುಂಡು ವಾ ದೂರ ಮಂತ ಪೋವೊಂದುಲ್ಲರ್ ಟ್ರಾವೆಲ್ ಮಂತೊಂದುಲ್ಲರ್ ನೆತ್ತನೆ ಎಸ್ ಇತ್ತೆ ಬೇಸಿಕ್ಲಿ ನಮ್ಮ ಟಾರ್ಗೆಟ್ ಮಲ್ತೊಂದು ಪುನೆ ಮಲ್ಟಿಪ್ಲೆಕ್ಸ್ ಆಡಿಯನ್ಸ್ ಬಿಕಾಸ್ ಆ ರೀತಿದ ಕತೆ ನಮ್ಮಲ್ಲ ಮಾತಾ ಸೆಂಟರ್ ಇಡ್ಲ ಬಲಿಪೂಣ ಗೊತ್ತು ಬಟ್ ಮಲ್ಟಿಪ್ಲೆಕ್ಸ್ ಹತ್ತಿಂದ ಒಂದು ಇದಾದ ಅನ್ಬರು ಕಾಂಟೆಂಟ್ ಲೈಕ್ ಮನ್ಪುಣಂಚಿನ ಆಡಿಯನ್ಸ್ ಉಳ್ಳಿರುತ್ತೆ ಮಲ್ಟಿಪ್ಲೆಕ್ಸ್ ಆದಪ್ಪು ಸಿಂಗಲ್ ಸ್ಕ್ರೀನ್ ಆದಪ್ಪು ಕಾಂಟೆಂಟ್ ಲೈಕ್ ಮಲ್ಪುನಂಚಿನ ಆಡಿಯನ್ಸ್ನೇ ನಮ್ಮ ಟಾರ್ಗೆಟ್ ಮಲ್ತೊಂದು ಸೊ ಅಕ್ಲೆಗೆ ಒಂದು ನನ್ನ ಕೈತಲಾಪುನಂಚಿನ ಸಿನಿಮಾ ಸೊ ಇತ್ತೆ ಡೆಫಿನೆಟ್ಲಿ ಬ್ಯಾಂಗ್ಳೂರ್ ಸುಮಾರು ಈವೆಂಟ್ಸ್ ಮಲ್ತ ನಮ್ಮ ಇತ್ತ ಶಿವಮೊಗ್ಗ ಟ್ರೈಲರ್ ಲಾಂಚ್ ಮಲ್ತ ಕುಡ್ಲಾಡ್ ಯಾನ್ ಮಲ್ತೊಂದುಲ್ಲ ನೆಕ್ಸ್ಟ್ ಹುಬ್ಬಳ್ಳಿದ ಒಂಜಿ ಪ್ಲಾನ್ ಉಂಡು ಬಟ್ ಇತ್ತೆ ಸಮಯ ಕಮ್ಮಿ ಇತ್ತಿನದ ಆತರ ನಮ್ಮ ಓವರ್ ಆಲ್ ಕರ್ನಾಟಕ ಡಿಜಿಟಲಿ ರೀಚ್ ಆಯ್ರ ಟಾರ್ಗೆಟ್ ಮಲ್ತೊಂದುಲ್ಲ ಬಟ್ ರಿಲೀಸ್ ಆಗ್ಬೇಕು ಥಿಯೇಟರ್ ವಿಸಿಟ್ ದ ಪ್ಲಾನ್ ಉಂಡು ಸೊ ಇತ್ತೆ ಈರ್ ತುಳುಟು ಡೈರೆಕ್ಷನ್ ಮಂತೊಂದುಲ್ಲರ್ ಕನ್ನಡ ಹೀರೋ ಅದ ಆಕ್ಟಿಂಗ್ ಮಂದರ್ ಒಂಜಿ ಲೆವೆಲ್ ದೇರಿಗೆ ಎಕ್ಸ್ಪೀರಿಯನ್ಸ್ ಇದ್ದೆ ಬತ್ತದನ್ ಸಿನಿಮಾ ಮೇಕಿಂಗ್ ಬಂಡದಾದ ಎಂಚ ಮನ್ಪೋಡು ಮಂತಿನ ಪ್ರಾಪರ್ ಏತ್ ಖರ್ಚು ಮಂತದ ರಿಲೀಸ್ ಮನ್ಪೋಡು ಆ ಹೈಪದ ಬಗ್ಗೆ ಮಾತೇರ್ಲ ತೂವಂದುಲ್ಲ ಪ್ರಮೋಷನ್ ಪ್ಯಾಟರ್ನ್ ಮಾತ ದಯಗ್ ಈರೆಗ್ ಫ್ಯೂಚರ್ ಕನ್ನಡ ಸಿನಿಮಾ ಡೈರೆಕ್ಷನ್ ಮನ್ಪೇರ ಬಲ್ಲಿ ಅತನ ಮನ್ಪೋಡು ಒಂದು ಆಲೋಚನೆ ಉಂಡ ಅವೇನು ಪನ್ನೊಂದಿದ್ದಾರೆ ಎಸ್ ದಾಯಗ್ ಮಲ್ಪರ ಬಲ್ಲಿ ಯಾನೇ ಎಂಕೆ ಕೇಳು ದಾಯಗ್ ಮಲ್ಪರಲ್ಲಿ ಡೆಫಿನೆಟ್ಲಿ ಮಲ್ಪೊಲಿ ತುಲೆ ಐಕ್ ಉತ್ತರ ಸದ್ಯಡೆ ಕೊರ್ಪೇನ್ ಬಿಕಾಸ್ ಯಾನ್ನ ಸುಮಾರು ಟೈಮ್ ಹಿಡಿದು ಪ್ಲಾನ್ ಮಲ್ತೊಂದುಲ್ಲ ಆ್ಯಂಡ್ ರೈಟ್ ಟೈಮ್ ಬಿಕಾಸ್ ಯಾನ್ ಏಪಲ್ ರೈಟ್ ಟೈಮ್ ನಂಬುನೆ ಯಾನ್ ಇದು ಗಿರಿಗಿಟ್ದ ಸ್ಕ್ರಿಪ್ಟ್ 2-3 ವರ್ಷ ದುಂಬೆ ಯಾನ್ ಮಲ್ಪೆರತ್ತೆ ಪಣ ಆ ಲೈನ್ ಇತ್ತು ಅಪಗೋಲ ಮಲ್ದಿನ ಗಿರಿಗಿಟ್ದ ಲೆವೆಲ್ ಸಕ್ಸಸ್ ಸಿಕ್ಕಿರೋ ಸಾಧ್ಯ ಇದ್ದ ಬಿಕಾಸ್ ಐ ವಾಸ್ ನಾಟ್ ಅಟ್ ಆಲ್ ಮೆಚರ್ಡ್ ಸಂಚೆ ಕನ್ನಡ ಸಿನಿಮಾಲ ಡೈರೆಕ್ಷನ್ ಮಲ್ಪೊಡುಂಡು ರೈಟ್ ಟೈಮ್ ಮಲ್ಪೊಡು ಬಟ್ ಆ ರೈಟ್ ಟೈಮ್ ಸದ್ಯಡೆ ಬರ್ಪುಡು ನಾನು ಇನ್ನೊಂದಿಲ್ಲ ಬಿಕಾಸ್ ಯಾನ್ ಡೈರೆಕ್ಷನ್ ತುಳು ಮಂತಿನಿ ಏಪ ಅಂದ್ಕೇನ ಯಾನ್ ಡೈರೆಕ್ಟರ್ ಯಾರ ಬೈದಿನತ್ತೆ ಕೊಂಚ ಆಕ್ಟರ್ ಆವಡು ಕೊಂಚ ಎಡ್ಡ ಆಕ್ಟರ್ ಆವಡು ಎಂಕ ಸುಮಾರು ಸಿನಿಮಾ ಮಲ್ಪೊಡು ಬೇತೆ ವೆರೈಟಿ ಆಫ್ ಸಿನಿಮಾ ಮಲ್ಪೊಡುಂಡು ಬಟ್ ಎನ್ನ ಸಿನಿಮಾ ಎನ್ನ ಬ್ಯಾಕ್ ಟು ಬ್ಯಾಕ್ ಫ್ಲಾಪ್ ಆನಾಗ ಎಂಕ ಬೇತೆ ಏರ್ಲ ಎಂಕ ಎಡ್ಡೆ ಸಿನಿಮಾ ಮಲ್ಪರ ಸಾಧ್ಯ ಇಜ್ಜಿ ಬಿಕಾಸ್ ಏನನ್ನ ಆಪ್ಷನ್ ದೀವೊಂದು ಇಜ್ಜಾನ ಬೋಗ ಎಡ್ಡೆ ಸಿನಿಮಾಗೆ ಅಪ್ಪಾಗ ಏನು ಫೋರ್ಸ್ಫುಲಿ ಡೈರೆಕ್ಟರ್ ಆಯ್ನಿ ಈ ಸಲ ಯಾನ್ ಡೈರೆಕ್ಟ್ ಮಲ್ಪೆ ಸೊ ಎಂಕೆ ಎಂಚಬೋಟ್ ಅಂಚ ಮಲ್ಪೆ ಅನ್ನೋದು ಸೊ ಫೋರ್ಸ್ಫುಲಿ ಆ್ಯಂಡ್ ಡೈರೆಕ್ಟರ್ ಆಯ್ನಿ ಸೊ ಡೈರೆಕ್ಟರ್ ಅಂತ ಬಂದ್ಬಿಟ್ಟು ನನ್ನ ಫೇವ್ರೇಟ್ ಜಾಬ್ದಲ್ಲ ಅದು ಬಿಕಾಸ್ ಆಯ್ಕ್ ಮಸ್ತ್ ಕಮಿಟ್ಮೆಂಟ್ ಬೋಡು ಒಂದು ಸಿನಿಮಾ ಬಂದ ಡೇ ಒನ್ನದ ರೈಟಿಂಗ್ ಹಿಡ್ದು ರಿಲೀಸ್ ಆಯ್ಬೊಕ್ಕದ ಕಮಿಟ್ಮೆಂಟ್ ಮುಟ್ಟಲ್ಲ ಆಯ್ತ ಪಿರೌಡು ಕೊರ್ಪುನ ಜವಾಬ್ದಾರಿ ಎಲ್ಲ ಡೈರೆಕ್ಟರ್ನ ಅದುಪ್ಪುಡು ಸೊ ಅಂಚೊಪ್ಪುನಾಗ ಡೈರೆಕ್ಷನ್ ಅಂತ ಮಲ್ಲ ರೆಸ್ಪಾನ್ಸಿಬಿಲಿಟಿ ಸೊ ಇತ್ತೆ ಎಸ್ ಇರ್ ಪಲ್ಲೆಕನೆ ಒಂದು ಕನ್ನಡ ಡೆಫಿನೆಟ್ಲಿ ಡೈರೆಕ್ಷನ್ ಮಲ್ಪೊಡುಂಡು ಆಯ್ತು ಆನ್ಸರ್ ಆಯ್ನ ಬೇಗ ಬರ್ಪುಡು ಯಾಲ್ನ ಹೋಪ್ಫುಲಿ ಕಾತೊಂದಿಲ್ಲ ಎಸ್ ಸಮಥಿಂಗ್ ಸೂನ್ ಎಸ್ ಆವಡ್ ಬೇಗಡೆ ಆವಡ್ ಇದು ಫೆಬ್ರವರಿ 7ನೇ ತಾರೀಕಿಗೆ ನಮ್ಮ ಸಿನಿಮಾ ಬರೋಂದುಂಡು ಒಂಜಿ ಕಡೆ ಖುಷಿ ನಮ್ಮ ಸಿನಿಮಾ ಬರೋಂದು ಪುನಃ ಕುಡಂಜಿ ಕಡೆ ಐರ್ಲ ಮಲ್ಲ ಖುಷಿ ದಾದಂದು ಬಂದಾಗ ನಮ್ಮ ತುಳುಟು ಆಲ್ರೆಡಿ 100 days ಆತಿನ ಒಂಜಿ ಟೀಮ್ದ ಒಂಜಿ ಸಿನಿಮಾ ಒಂಜಿ ವಾರ ಬಿಫೋರ್ ರಿಲೀಸ್ ಆವೊಂದುಂಡು ಜನಕುಲಿತ ಐತ ಒಂತೆ ಐಡಿಯಾ ಇಡುಲ್ಲ ಅವು ಆಯ್ನಿರ್ದು ಬೊಕ್ಕದ ನೆಕ್ಸ್ಟ್ ವೀಕ್ ನಮ್ಮ ಬರೋಂದುಂಡು ಸೊ ತುಳುವೇರೆಗೆ ಇರು ಪ್ರೀತಿ ಲೆಪ್ಪೋಲೆ ಕೊರ್ಪುಂಡ ಅವಲಾರ್ ಸಿನಿಮಾ ನಮ್ಮನೆ ಈ ಸಿನಿಮಾಲ ನಮ್ಮನೆ ಐತ ಒಂತೆ ತೂದು ಅವ ಐನಿರ್ದು ಬೊಕ್ಕ ನೆಕ್ ಬಲೆ ಖಂಡಿತ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಎನ್ನನೆ ಒಂಜಿ ಕುಡಂಜಿ ಐ ಮೀನ್ ಫ್ರೆಂಡ್ಸ್ ನಗ್ಲು ಟೀಮ್ ಅಂತ ಸೊ ಯಾನು ರಾಜ್ ಸೌಂಡ್ಸ್ ಆನಾಗಲ್ಲ
ಅಕಲೆ ಯಾನ್ ಎವ್ರಿ ಡೇ ಕೆಲವು ಇರ್ತದೆ ಅದಾಲ ಎನ್ನ ಸಪೋರ್ಟ್ ಆವಡನ ಪನ್ಲೆ ಸೊ ಇತ್ತಲ ಈ ಸಲ ಅನ್ ಪನೊಂದಿತ್ತೆ ದಾಲ ಇತ್ತಲ ಪನ್ಲೆ ಐ ಆಮ್ ರೆಡಿ ಟು ಸಪೋರ್ಟ್ ಯು ಬಿಕಾಸ್ ಅಕ್ಲೆಗ್ ಅಕ್ಲ ಪ್ಲಾನ್ಸ್ ಅಕ್ಲ ಡೆಫಿನೆಟ್ಲಿ ಉಂಡು ಸೊ ಒಂಜಿ ಸಕ್ಸಸ್ಫುಲ್ ಸಿನಿಮಾ ಮಲ್ತಿನ ಟೀಮ್ ಅಂಡ್ ತುಳು ಸಿನಿಮಾ ರಂಗ ಅಂತ ಪನ್ನಾಗ ಎನ್ನ ಭಾವನೆ ಎಂಚ ಅಂತ ಪನ್ನಾಗ ಪ್ರತಿ ಎಡ್ಡೆ ಸಿನಿಮಾಲ ಗೆಂದೋಡು ಪ್ರತಿ ಸಿನಿಮಾಲ ಗೆಂದರ ಆಪುಜಿ ಬಟ್ ಎಫರ್ಟ್ ಪಾಡು ನಂಚಿನ ಒಂಜಿ ಎಡ್ಡೆ ವಿಷನ್ ಉಪ್ಪು ನಂಚಿನ ಒವ್ವೇ ಟೀಮ್ ಬತ್ತಲ್ನ ತುಳು ಸಿನಿಮಾ ರಂಗಡ್ ಗೆಂದೋಡು ಜನಕ್ಕೂ ಗೆಂದ ಆವೇರೆ ದಾಯಗಂದ ಕಿಂಡ ತುಳು ಸಿನಿಮಾ ರಂಗ ಬುಳೆವುಡು ಪಂಡ ಖಾಲಿ ಒಂಜಿ ಸಿನಿಮಾ ಒಂಜಿ ರಡ್ಡ್ ಟೀಮ್ ದ ಸಿನಿಮಾ ಹಿಟ್ ಆಯ್ಪಟ್ಟಿಗೆ ಸಿನಿಮಾ ರಂಗ ಬುಳೆವುಜಿ ಇತ್ತದ ಪ್ಯಾಟರ್ನ್ ಎಂಚೊಂಡು ಪಂಡಿತ ಎನ್ನ ಸಿನಿಮಾ ಬಂದಾಗ ಯಾನೊಂಚೂರು ಮಸ್ತ್ ಫೀಲ್ಡ್ ವರ್ಕ್ ಮಲ್ಪ ಅಥವಾ ನಾನು ಪ್ರಮೋಷನ್ ಪ್ಯಾಟರ್ನ್ ಒಂಚೂರು ಡೀಪ್ ಆದ್ ಮಲ್ಪ ಅಪ್ಪ ಒಂಜಿ ಲೆವೆಲ್ ಆಫ್ ಜನಕ್ಕೂ ಬರ್ಪೇರೆ ಬಟ್ ನೆಕ್ಸ್ಟ್ ಸಿನಿಮಾ ಒಂಜಿ ಹೊಸ ಬಂದಾಗ ಅಥವಾ ಒಂಜಿ ನೆಕ್ಸ್ಟ್ ಸಿನಿಮಾ ಬಂದಾಗ ಆಯ್ತಾ ಒಂಜಿ 25% ಜನ ಬರ್ಪುಜೇರು ಸೊ ಅವು ಇಂಡಸ್ಟ್ರಿನ್ ಡಿಸೈಡ್ ಮಲ್ಪುಜಿ ಇಂಡಸ್ಟ್ರಿನ್ ಡಿಸೈಡ್ ಮಲ್ಪುನು ಒಂಜಿ ರೆಗ್ಯುಲರ್ ಆಡಿಯನ್ಸ್ ಬೋಡು ಒಂಜಿ ಒಂಜಿ ಮೇ ಬಿ ಒಂಜಿ 50,000 ಜನ ಬಂದ್ಕ ಎಡ್ಡೆ ಸಿನಿಮಾ ಮನಾಗ ಬರ್ಪೇರು ಅಂತ ಒಂಜಿ ಕಾನ್ಫಿಡೆನ್ಸ್ ಇತ್ತಂದ ಒಂಜಿ ಇಂಡಸ್ಟ್ರಿನ್ ಲೆಪ್ಪರ ಒಂಜಿ ನಮ್ಮ ಕಾನ್ಫಿಡೆನ್ಸ್ ಬರ್ಪುಂಡು ಇಜ ಒಂಜಿ ಆಡಿಯನ್ಸ್ ಉಲ್ಲೇರು ಎಡ್ಡೆ ಸಿನಿಮಾನ ಅಕ್ಲೆ ಬರ್ಪೇರು ಅಂತ ಬಟ್ ಅವು ನಲ್ಲ ಮೂಲ ಕಲ್ಚರ್ ಶುರು ಆತಜಿ ಶುರು ಆವು ಸೊ ಅವು ಆವೋಡ್ದಾಂಡ ಪ್ರತಿ ಎಡ್ಡೆ ಸಿನಿಮಾಲ ಗೆಂದೋಡು ಸೊ ಅಂಚ ಅದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಯಾನ್ ಇತ್ತೆ ಅಕ್ಲ ಪ್ರಮೋಷನ್ ಆಕ್ಟಿವಿಟೀಸ್ ತೂಂದು ಉಪ್ಪುನ ಲೆಕ್ಕಡ್ ಅಕ್ಲ ಮಿತ್ತು ಉಪ್ಪುನ ಒಂಜಿ ನಂಬಿಕೆದ ಲೆಕ್ಕಡ್ ಬಾರಿ ಎಡ್ಡೆ ಸಿನಿಮಾ ಆಪುಂಡವು ಸೊ ಯಾನ್ ಎಕ್ಸೈಟೆಡ್ ಆದುಲ್ಲೆ ಆ ಸಿನಿಮಾನ್ ತೂಯರ ಖಂಡಿತ ಆ ಸಿನಿಮಾನ್ ತೂಲೆ ಫಸ್ಟ್ ಡೇನೆ ತೂಲೆ ನಮ್ಮ ಒಂಜಿ ವಾರ ಆಯ್ಬೊಕ್ಕ ಬಟ್ ನಮ್ಮಲ ವರ ಇನ್ನೆ ಒಂಚೂರು ದುಂಪೋಯ ಅಂದ್ ಬಟ್ ನಮ್ಮ ಓವರ್ ಆಲ್ ಕರ್ನಾಟಕ ಟಾರ್ಗೆಟ್ ಮಲ್ಪುನೆಡ್ದ ಹತ್ರ ಒಂಜಿ ವಾರದ ಗ್ಯಾಪ್ ಉಂಡತೆ ಆ್ಯಂಡ್ ನಮ್ಮ ಮೂಲು ನಮ್ಮ ತುಳುನಾಡು ಪ್ರತಿ ಥಿಯೇಟರ್ಡ್ಲ ನಮ್ಮ ಅಧಿಪತ್ರ ಸಿನಿಮಾ ಬೋಡು ನಮ್ಮ ಆತದಲ್ಲ ಓವರ್ ಎಕ್ಸ್ಪೆಕ್ಟೇಷನ್ ದೀವು ಒಂದು ಬಿಕಾಸ್ ಇಟ್ಸ್ ಅ ಕಾಂಟೆಂಟ್ ಓರಿಯೆಂಟೆಡ್ ಸಿನಿಮಾ ಸೊ ನಮಗೇತ್ ಮತ್ತು ಸ್ಕ್ರೀನ್ಸ್ ತಿಕ್ಕೊಂಡು ಐಟ್ ಜನಕ್ಕೂ ತೂದು ಅಕಲ್ನ ರೆಸ್ಪಾನ್ಸ್ ಎಡ್ಡುಂಡು ಪಂಡ ಆಬ್ವಿಯಸ್ಲಿ ಸಿನಿಮಾ ಎಡ್ಡೆ ಪೋಪುಡು ಎಡ್ಡೆ ಶೋಸ್ ಕೂಡ ತಿಕ್ಕುಂಡು ಸೊ ಅಂಚ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಫಸ್ಟ್ ವಾರ ತೂಲೆ ಆ್ಯಂಡ್ ಸೆಕೆಂಡ್ ವಾರ ಅನಾಗ ಅಧಿಪತ್ರ ತೂಲೆ ಫೆಬ್ರವರಿ 7 ಎಸ್ ಥ್ಯಾಂಕ್ ಯು ಬ್ರೋ ಈತ್ ಬೋತ್ ಕುಲ್ದು ಮೇಕಿಂಗ್ ದ ಕತೆ ಆದಿಪ್ಪಡು ಇರ್ನ ಎಕ್ಸ್ಪೀರಿಯನ್ಸ್ ಆದಿಪ್ಪಡು ಅತನ ಇರ್ನ ಥಾಟ್ ಇತ್ತ ಸಿನಿಮಾದ ಬಗ್ಗೆ ಇರ್ನ ಎಂಚಿನ ಅವೇನು ಮಸ್ತ್ ಡೀಟೇಲ್ ಅದು ಬಂತಾರೆ ಇದಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ಫೆಬ್ರವರಿ 7 ಇರ್ನ ಸಿನಿಮಾ ಬರೋದೊಂದು ಮಸ್ತ್ ಎಡ್ಡೆ ಅವಡು ಸಿನಿಮಾಗೆ ಅಂಜಿನ ತುಳುವೆರಡಲ್ಲ ಪನ್ಪಿನವೇನೆ ಬುಕ್ಕಿಂಗ್ಸ್ ಎನ್ನ ಬೇಕಾದ್ರೆ ನಾನೊಂಜಿ 4-5 ದಿನ ಓಪನ್ ಆದ ಚಾನ್ಸಸ್ ಉಂಡು ಬುಕ್ ಮೈ ಶೋಟ್ ಪೋದು ಅಧಿಪತ್ರ ಸಿನಿಮಾದ ಟಿಕೆಟ್ ಬುಕ್ ಮನ್ಪುಲೆ ಕುಡ್ಲಡ್ ಎನ್ನ ಪ್ರಕಾರ ಪ್ರೀಮಿಯರ್ ಶೋ ದಿಂದ ನಮ್ಮ ಅನೌನ್ಸ್ಮೆಂಟ್ ಮನ್ಪೋತೆ ಖಂಡಿತ ಮಲ್ಪ ಪ್ರೀಮಿಯರ್ ಶೋ ಇತ್ತಂದ ಎನ್ನ ವರ್ಲ್ಡ್ ಅಥವಾ ನಿರ್ನ ವರ್ಲ್ಡ್ ತೂಂಡ ಇದು ಅಪ್ಡೇಟ್ ತಿಕ್ಕೊಂಡು ಆ್ಯಂಡ್ ಒಂಜಿ ಜೆನ್ಯೂನ್ ಎಫರ್ಟ್ ಪಾಡ್ದು ಮಲ್ತಿನಂಚಿನ ಸಿನಿಮಾ ಅಧಿಪತ್ರ ಒಂಜಿ ಹೋಲ್ ಟೀಮ್ ಒಂಜಿ ಎಡ್ಡೆ ಕತೆ ಮಲ್ಪಡು ಪನ್ಪುನಂಚಿನ ಒಂಜೇ ಉದ್ದೇಶಡ್ ಮಲ್ತಿನಂಚಿನ ಸಿನಿಮಾ ಒಂಜಿ ದಾದನ ಪೇರು ಒಂಜಿ ಪ್ರಾಮಾಣಿಕವಾದಂಚಿನ ಪ್ರಯತ್ನ ಯಾನ್ ಜೆನ್ಯೂನ್ಲಿ ಪನೊಂದಿಲ್ಲ ಒಂಜಿ ಹೀರೋಯಿಸಮ್ ಅಂಚಿನ ದಾಲೆಜ್ಜಿ ಸಿನಿಮಾಡ್ ಒಂಜಿ ಎಡ್ಡೆ ಕಥೆ ಒಪ್ಪುನು ಆ ಎಡ್ಡೆ ಕಥೆನ ತೂಲೆ ಸೊ ಫಸ್ಟ್ ಡೇನೆ ತೂಲೆ ತೂದು ನಿಕ್ಲಿಗೆ ಇಷ್ಟ ಆನದಾಂಡ ನಿಕ್ಲು ಬೇತಾಗ್ಲಿಕ್ಕೆ ಪನ್ಲೆ ಆ್ಯಂಡ್ ಎಂಕ್ ಪನ್ಲೆ ಎಡ್ಡೆ ಆನದಾಲ್ನ ಪನ್ಲೆ ದಾದಲ್ನ ಕರೆಕ್ಷನ್ ಇತ್ತನಲ್ಲ ಪನ್ಲೆ ಐ ಆಮ್ ಆಲ್ವೇಸ್ ಓಪನ್ ಟು ಇಟ್ ಬಟ್ ಡೆಫಿನೆಟ್ಲಿ ಒಂದು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಕೊರ್ಪುಡು ನಮ್ಮ ತುಳುನಾಡದ ಕಥೆ ಅವು ಸೊ ಅಂಚ ಅದು ಫೆಬ್ರವರಿ 7 ಸಿನಿಮಾ ಥಿಯೇಟರ್ ಬರ್ತದೆ ತೂಲೆ ಇಡೀ ಸಿನಿಮಾ ತಂಡಕ್ಕೆ ಸಪೋರ್ಟ್ ಮನ್ಪಲೆ ಚಯನ್ ಶೆಟ್ಟಿ ಪನ್ಪುನಂಚಿನ ಒಂಜಿ ಎನರ್ಜೆಟಿಕ್ ಡೈರೆಕ್ಟರ್ ತೂಯಿನಂಚಿನ ಕನ ಸೊ ಅರೆಗೆಡ್ಡೆ ಆವಡೆ ಎಂಗ್ಲ ಇಡೀ ತಂಡಗೆಡ್ಡೆ ಆವಡೆ ಸೊ ಪ್ರೋತ್ಸಾಹ ಅನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಆ್ಯಂಡ್ ಇರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಇದು ಪಂಡರೆ ಪ್ರತಿ ಸಿನಿಮಾಗಿರಿ ಲೆಪ್ಪ ಅಂದ್ ಪಂಡ ಇಟ್ಟು ಕಾರಣ ಒಪ್ಪುಡು ಒಂಜಿ ನಮ್ಮ ಆತ್ಮೀಯತೆ ಪಾಪ ಈರು ಸಿನಿಮಾ ರಂಗಕ್ಕೆ ದಾದ ಕೊಡುಗೆ ಕೊರಡೊಂದು ಬೈದಾರೆ ಅವು ಹೆಂಗೆ ಗೊತ್ತುಂಡು ಈರ್ನ ಜೆನ್ಯೂನಿಟಿ ದಾದ ಅಂದ್ ಕುಡೊಂಜಿ ಈರು ಪ್ರಾಮಾಣಿಕವಾದ ಪ್ರಯತ್ನ ಬರ್ಪಾರ ಜನಗಳಿಗೆ ರೀಚ್ ಮಲ್ಪಡು ದ್ಯಾಟ್ ಇಸ್ ಮೋರ್ ಇಂಪಾರ್ಟೆಂಟ್ ಇತ್ತೆ ಪ್ರಮೋಟರ್ನಗಳು ಸುಮಾರು ಜನ ಒಪ್ಪುವೇರು ಸೊ ನಮ್ಗೆ ಅವಶ್ಯ ಅಂದು ಈ ತಿಂಗಳು ಈ ಸಿನಿಮಾ ನೆಕ್ಸ್ಟ್ ತಿಂಗಳು ಆ ಸಿನಿಮಾ ಅವತ್ತು ಯಾನ್ ದೆತ್ತುನ್ನ ಸಿನಿಮಾ ಯಾನ್ ದೆತ್ತುನ್ನ ಅವು ಪೇಮೆಂಟ್ ಸೆಕೆಂಡ್ರಿ ಯಾನ್ ಕೊರ್ಪುನಂಚಿನ ಟೈಮ್ ಅವು ಜನಕ್ಕಳಿಗೆ ರೀಚ್ ಆವಡು ಆ ಸಿನಿಮಾ ತಂಡಾಗ ಉಪಯೋಗ ಆವಡು ಅಂತ ಅನ್ಬಿಟ್ಟು ಒಂಜಿ ನೀಯತ್ತುಂಡ ಐನೀರು ತೋಜಾವರು ಸೊ ದಟ್ ಇಸ್ ವೆರಿ ಇಂಪಾರ್ಟೆಂಟ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಎಸ್ ಉಂದು ಆದಿತ್ತಂದು ರೂಪೇಶ್ ಶೆಟ್ಟರನ್ನು ಪಾತೆರ ಅರ್ನ ಸಿನಿಮಾ ಅಧಿಪತ್ರ ಫೆಬ್ರವರಿ 7ನೇ ತಾರೀಕು ದಾನಿ ರಿಲೀಸ್ ಆವೊಂದುಂಡು ನಿಖಿನ ಕೈತಲ್ದ ಥಿಯೇಟರ್ ಟಿಕೆಟ್ ಅನ್ನು ಬುಕ್ ಮಂತದ ಸಿನಿಮಾ ತೂಲೆ ಖಂಡಿತವಾದ್ಲು ನಿಕ್ಲಿಗೆ ಇಷ್ಟ ಆವುಂದು ಎನ್ನುವೆ ದಯ ಬಂಡ ಆರೆ ಬಂತೇರು ಒಂದೊಂಜಿ ಕಂಟೆಂಟ್ ಓರಿಯೆಂಟೆಡ್ ಸಿನಿಮಾ ಬಂಡದು ಈಗ ನೆಡ್ದು ದುಂಬಾರ್ನ ಸಿನಿಮಾ ಬಂದಾಗ ಬಂದಿತ್ತಾರೆ ಸರ್ ಕಂಟೆಂಟ್ ಒಂತೆ ವೀಕ್ ಉಂಡು ಅಥವಾ ನಿಂಕ್ಲಿಗೆ ಅವು ಬೋಡಿತನ ಒಂದು ಬೋಡಿತನೊಂದು ಪ್ರತಿ ಒಂಜೆಲ್ಲ ಸೇರ್ಪದ ಮಂಜಿನ ಸ್ಪೆಷಲ್ ಪ್ಯಾಕೇಜ್ ಸಿನಿಮಾ ಖಂಡಿತವಾದ್ಲು ನಿಕ್ಲಿಗೆ ಇಷ್ಟ ಆಪುಂಡು ಈ ವಿಡಿಯೋ ನೀಡಿಗೆ ಎಂಡ್ ಮಂತೊಂದುಲ್ಲ ನಮಸ್ಕಾರ ನೆಕ್ಸ್ಟ್ ವಿಡಿಯೋ ಧನ್ಯವಾದ